ಮಾತ ಗೈಸ್, ನಿಕ್ಲ ಬಲೆ ಬೇಗ ಬೇಗ ಪಿದರ್ದ ಬಲೆ ಗೈಸ್, ಸಪೋರ್ಟ್ ಮನ್ಪುಲೆ. ಇಕ್ಲೆ ವೀಡಿಯೋ ಬತ್ತದು ಏರುಲ್ಲರ್ ಗೈಸ್? ಪಾತಿರ್ಲೆ, ಎಂಜಿ ಕಮೆಂಟ್ ಪಾಡ್ಲೆ. ಇನ್ನು ನಿಯರ್ ಫಸ್ಟ್ ಬರ್ಪೆರ್ ತೂವೊಡು. ಪ್ರೈಸ್ ಉಂಡಾ? ಹ್ಮ್. ಪಿಲ್ಲು ಒಂಜಿ ಬುಲ್ತೊಂದು ಬತ್ತುಳು. ಈನ ತಿಂದಿರು ನಿನ್ನುಂಡು ಆಂಡ ತಿಂದಿದ್ದು ಬತ್ತೆ ಬತ್ತೆ ಬತ್ತೆ. ಒಯ್ಯರ ಬತ್ತೆರ್. ಬಂದರು ಬಂದರು ಹೋದರು. ಸರೋಜಕ್ಕ ಬತ್ತೆರ್. ಫಸ್ಟ್ ಲೈಕ್ ಎನ್ನ ಆವಂದ? ಅವು ಅವು. ಆವ್ ಆವ್ ಆವ್. ಸೆಕೆಂಡ್ ಲೈಕ್ ಚಂದ್ರ. ಆವ್ ಆವ್ ಆವ್. ಚಂದ್ರ ತಕ್ಕ. ಆವ್ ಸರೋಜಕ್ಕ, ಫಸ್ಟ್ ಲೈಕ್ ಈರ್ನಾನೆ ಅವು. ಫಸ್ಟ್ ಬತ್ತಿನ ಈರೆ, ಫಸ್ಟ್ ಪ್ರೈಸ್ ಈರೆಗೆ, ಫಸ್ಟ್ ಹಾಜರ್ ಈರೆಗೆ, ಫಸ್ಟ್ ದವನಸಲ ಇರೆಗೆ. ಇತ್ತೆ ಫಸ್ಟ್ ದ ಚಾ ತಿಂಡಿಲ ಇರೆಗೆ ಸರೋಜಕ್ಕ ಅವೇ. ಬೊಕ್ಕ ನೆಕ್ಸ್ಟ್ ಚಂದ್ರಾವತಿ ಅಕ್ಕಗ್. ಆ ನಮಸ್ತೆ. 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 ಚಂದ್ರಾವತಿ ನಮಸ್ತೆ. ಅಕ್ಕ. ಚಂದ್ರಾವತಿ ಅಕ್ಕ ಲೈಕ್ ಕೊಡ್ತೇರ್ಗೆ. ಓಕೆ ಓಕೆ, thank you Chandravati ಅಕ್ಕ. ಸೆಕೆಂಡ್ ಚಂದ್ರಕ್ಕ ಅಂದಲ್ಲೇರು ಸರೋಜಕ್ಕ. ಅರೆ. ಫಸ್ಟ್ ಪಾತೆರ ಸರೋಜಕ್ಕ, ಸೆಕೆಂಡ್ ಚಂದ್ರಕ್ಕ. ನನ್ನ ಮೂಜಿಂದಾರ್ ಏರ್ ಬರ್ಪೇರು ಎಂದು ಗೊತ್ತು. ಅತ್ತೆ ಪಾತೆರೊಂದೆ ಬತ್ತೀನಿ ನಂದು. ಫಸ್ಟ್ ಯಾನಿ ನಿಂದು, ಸೆಕೆಂಡ್. ಮೂಜಿಂದ ಅಕ್ಕನ ಅನ್ನೆನ ಏರೆಂದು ಗೊತ್ತುಜಿ ನಾನು. ಫಸ್ಟ್ ರಡ್ಡು ಅಕ್ಕ, ಸೆಕೆಂಡ್ ಅಣ್ಣನ ಬರ್ತಾರೆ ಅಣ್ಣ. ಥರ್ಡ್ ಏರೆಂದು ಗೊತ್ತುಜ್ಜಿ. ಮತ್ತೆ ಅಕ್ಕನ. ರಡ್ಡೇ ಜನ ಇಪ್ಪು ನಿತ್ಯ. ಚಂದ್ರು ಗೋವಾ ಅನ್ನೆ ಬತ್ತೇರು. ಚಂದ್ರು ಗೋವಾದರು. ಹಾಯ್ ತಂಗಿ, ನೀವು ಸೊಸಲ ತಿಂದ್ರ ಇಲ್ಲ ಗಿರ್ಮಿಟೋ ತಿಂದ್ರ? ಪ್ಲೀಸ್ ರೀಪ್ಲೈ. ಒನಸ್ ಮಲ್ತಾರೆ ಇದು ನಮ್ಮ ಊರು. ದಾದ ಮಾರೆ? ಊರುಡು ಒನಸುತ್ತಿ ಯಾಕೆ ಪೂರ ಚಪಾತಿ ಬರಿಪುನತ. ಹಾಯ್ ತಂಗಿ, ನೀವು ಸೊಸಲ ತಿಂದ್ರ ಇಲ್ಲ ಗಿರ್ಮಿಟ್. ಗಿರ್ಮಿಟು ತಿಂದ್ರ? ಪ್ಲೀಸ್ ರೀಪ್ಲೈ. ಕರ್ತಾ ಇದ್ದಿದ್ದು. ಊಟ ಆಯ್ತು ನಮ್ಮ. ಸರೋಜಕ್ಕ ಆಂಡವನಸ್ಕೆ ನಂದುಲ್ಲೇರು. ವನಸ ಆಂಡ್ ಸರೋಜಕ್ಕ, ಆಂಡ ಸರೋಜಕ್ಕ. ಈರ್ನ ವನಸ ಆಂಡ್ ದಾದ ಸ್ಪೆಷಲ್ ಇರೆಗ್? ಹಾಯ್ ತಂಗಿ, ನೀವು ಗೌರಿ ಹಬ್ಬಕ್ಕೆ ಬರಲ್ಲ ಬರಲ್ಲ ಯಾಕೆ? ಅಂತ ಗೊತ್ತಿರ್ತದೆ ಜಾಸ್ತಿ ಅಂದದ್ದು. ಹಾ, ಗೌರಿ ಹಬ್ಬಕ್ಕ. ಬರುವ ಬರುವ ಇನ್ನೊಮ್ಮೆ ಗೌರಿ. ಬರುವ ಬರುವ, ಇನ್ನೊಮ್ಮೆ ಬರುವ ಗೌರಿ ಹಬ್ಬಕ್ಕೆ, ಆಯ್ತಾ? ಚಂದ್ರ ಬ್ರದರ್, ಚಂದ್ರ ಬ್ರದರ್ ಒಂದು ಲೈಕ್ ಕೊಡಿ. ಹೇಗಿದ್ದೀರಿ? ರಕ್ಷಿತ್ ಅಕ್ಕ ನಾಲ್ನೇ ಸ್ಥಾನಕ್ಕೆ ಕೊಡ್ತಾರೆ. ನಾಲ್ಕು ಜನ ಬರ್ತೀರ, ತೈಟಿ ಮೂಜೆ ಲೈಕ್ ಜಪ ಉಂಟು. ಪೂರ ಮೂಲ್ಯರದ. ಚಂದ್ರ ಬ್ರದರ್, ಊಟ ಆಯ್ತಾ ನಿಮ್ದು? ಚಂದ್ರಾವತಿಯ ಗೋವಾಗ್ ಪೋಯೆ ಏಕೇನಂದುಲ್ಲೇರು. ಪೋಯ್ ಪೋಯ್ ಚಂದ್ರಾವತಿ ಅಕ್ಕ, ಗೋವಾಗ್ ಪೋಯ್. ಲೇವದಿರದು ನಮ್ಮನೆ. ಗೋವಾಗ್ ಪೋಯ್ ಚಂದ್ರಾವತಿ ಅಕ್ಕ ಅವೇ. ಪೋಯ್ ಪೋಯ್. ಏಪ ಪೋಯ್? ರಕ್ಷಿತ್ ಅಕ್ಕ ವನಸ ಆಂಡ ಆಕೆನಂದುಲ್ಲೇರು. ವನಸ ಆಂಡ. ವನಸ. ರಕ್ಷಿತ್ ಅಕ್ಕ ದಾದ ಸ್ಪೆಷಲ್? ಸ್ಪೆಷಲ್ ಸ್ಪೆಷಲ್ ಅವು ಒಂದೇ. ಸ್ಪೆಷಲ್ ಅವುಯೇ. ಓಯೆ. ಮೊಟ್ಟೆ ಮೊಟ್ಟೆ. Satish ಅನ್ನೇ ಐದನೇ ಸ್ಥಾನದಲ್ಲಿದ್ದಾರೆ ಸತೀಶ್ ಅಣ್ಣ. ಹಾಯ್ ಸತೀಶ್ ಅಣ್ಣ, ಎಂಚೊಲ್ಲರು ಅನಸಾಂಡ ಇನಿ ಓಲ್ಲರು ಇಲ್ಲಡುಲ್ಲರು ಅಕ್ಕನ ಇಲ್ಲಡುಲ್ಲರ ಓಲ್ಲರು ಓಲ್ಲರು ಓಲ್ಲರು. ದಾಯ ಫಸ್ಟ್ ಬತ್ತಿದ್ದು. ಚಂದ್ರಾವತಿ ಅಕ್ಕ ಗೋವಾಗ್ ಪೋಯೆ ಏನಂದ್ ಪೋಯ್ ಪೋಯ್ ಚಂದ್ರ ಅಕ್ಕ ಪೋಯ್. ನೆತ್ತೊಂದಿಲ್ಲೇರ ಆರ್ ಪ್ರೀತಿಡು. ಚಂದ್ರಾವತಿ ಅಲ್ಪ ಇದೆ ಅಲ್ಪ ಇದೆ ಏನು ಅಲ್ಪ ಇದೆ ಅಲ್ಪ ಇದೆ ದಾದೆ ಇದೆ. ಜೈ ಶ್ರೀರಾಮ್ ಜಿ, ಜೈ ಶ್ರೀರಾಮ್. ನಾಗೇಶಣ್ಣ ಅವನಸಾಂಡ ನಾಗೇಶಣ್ಣ ಬಲೆ ಬಲೆ welcome welcome. ಸರೋಜಕ್ಕ soda ಸರ್ಬತ್ ಟಿಕೆಟ್ ಚಿಕ್ಕಮ್ಮ ಬುಕ್ ಮಲ್ಪೇರು ಖರ್ಚು ಪೂರ. ಚಿಕ್ಕಮ್ಮ. ಆರ್ನವ್ವೆ ಓಕೆ ಓಕೆ ರಕ್ಷಿತ್ ಅಕ್ಕ ಇರ್ನ ಚಿಕ್ಕಮ್ಮ ಗಟ್ಟಿಲ್ಲ ಇರತ್ತೆ. ಚಿಕ್ಕಮ್ಮ ಐಕ್ಲ ಒಡಿಜೇರು ಆರ್ ಟಿಕೆಟ್ಲ ಬುಕ್ ಮಲ್ಪೇರು ಖರ್ಚಿಲ್ಲ ಆರೆ ತುಪ್ಪೇರು. ಸರೋಜಕ್ಕ ಬನಂದುಲ್ಲೇರು ಸೋಡಲ ಬತ್ತೀರಿ ಅಂದಂದು ಸೋಡಲ ಬತ್ತೀರಿ. ಆರ್ ಬಣ್ಣ ಪತ್ತೊಂದು ಬರ್ಪೇರು. ಸತೀಶ್ ಅನ್ನೆ ಐನು ನಂಬರ್ ಎಡ್ಡೆ ಆತಿ ಅಂದಂದು ಐನು ನಂಬರ್ ಎಡ್ಡೆ ನಾಗೇಶನ ನಾಜಿ ನಂಬರ್. ಏರ್ ಲೈಕ್ ಕೊಡ್ತಿದ್ದಾರೆ? ಲೈಕ್ ಕೊರಂದಂಗ್ಲು ಬೇಗ ಬೇಗ ಲೈಕ್ ಕೊರ್ಲೆ. ಸತೀಶ್ ಅಣ್ಣಗ್ ಒಂಜಿ ಪೊಣ್ಣು ತೂಕನೆ ಈರಡ ತೂವರ ಪಂತನತ್ತೆ ಬಗದಾದೇರು ತೂ ಪರ್ ಚಂದ್ರಾವತಿ ಅಕ್ಕ ತೂಲೆ ತೂಲೆ ಆಯ್ನೆ ಆತು ಬೇಗ ಬೇಗ ತೂಲೆ. ಅಣ್ಣ ಕೊಂಚ ಮದಿ ಮೇಲೆ. ಸತೀಶ್ ಅಣ್ಣ ಒಂಜಿ ಮದಿಮೆ ಅಲ್ಪಗ. ಸತೀಶ್ ಅಣ್ಣ ಸೂಪರ್ ಇಲ್ಲಡ್ ಉಲ್ಲೆ ವನಸ್ ಆಂಡ್ ಕಜಿಪು ಕೋರಿ. ಓ ಇನಿ ಅಕ್ಕನ ಇಲ್ಲಡ್ ವರ್ನ ಕೋರಿಗನದಾರೆ ಸತೀಶ್ ಅಣ್ಣ. ಒಣಸು ಬೋಂಡ. ಓ ಇದು ಸತೀಶ್ ಅಣ್ಣ ನಡೆ ವನಸ್ಗೆ ಬೋಂಡ omelette tomato sir. ಇನ್ನೊಂಜಿ ಟೊಮೆಟೊ ಸಾರು వండి. ನಾಗೇಶ್ ಅಣ್ಣಗ ಆಮ್ಲೆಟ್ಲ ಟೊಮೆಟೊ ಸಾರ್ಗೆ ಅವ ಇನಿಲ ಸುರು ಮಲ್ತೇರ್ ಪನೊಂದುಲ್ಲೆ ರಕ್ಷಿತಾ ಕರೆ ಬೆಚ್ಚಾಪುಂಡು ಮದಿಮೆ ಆಪುನು ಪಂಡ ರಕ್ಷಿತಕ್ಕಾಗ್ ಅವು ಸುರು ಮಲ್ತ ಇರ ಚಿಕ್ಕಮ್ಮನೆ ಆರ್ಡನೆ ಕೇನ್ಲೆ ಅವೇ. ಅಯ್ಯೋ ಮದಿಮೆ ಅಂಡ ಕಿರಿಕಿರದ ಅಂಚಿಪ್ಪಾರ್ ನಂದ ಇತ್ತನೆ ಬಿಂದಸತ್ತ ಅಂಚ ಐಡಿಯಾ ವಾಡ್ಯರಂದು. ರಕ್ಷಿತಕ್ಕ ಪನೊಂದುಲ್ಲೆ ಮಾರ್ರೆ ಈ ಚಿಕ್ಕಮ್ಮ ಪಾಡೊಡು ಮದಿಮೆದ ವಿಷಯ ದೆಪ್ಪುನಗ ಪನೊಂದುಲ್ಲೆ ಪಾಡ್ಲೆ ಅಲ್ಪ ಮಂಡೆಗಿತ್ತೆರಡ ರಕ್ಷಿತಕ್ಕ ಕೈತಲ್ ಇತ್ತೆರಡ ಪಾಡ್ಲೆ ಮಂಡೆಗೆ ಎಂಕ್ದಾನೆ ತೂಪೆ ಪಂತೇರು ಕುಡ ದಾದ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣ ತೂಲೆ ತೂಪೆ ಪಂತಾರದ ಕುಡದಾದ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಗೋವಾದ ಪೊನ್ನಾವೆ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ. ಗೋವಾದ ಪೊನ್ನು ಆವೆ ಏನೊಂದುಲ್ಲೆರ್ ಸತೀಶ್ ಅಣ್ಣ ತೂಲೆ. ನಾಗೇಶ್ ಅಣ್ಣೆ ಜಾಲಿ ಪನೊಂದುಲ್ಲೆರ್ ಜಾಲಿ ಜಾಲಿ ಜಾಲಿ. Full jolly. ಗೋವಾದ ಪೊನ್ನಾವೆ ಸತೀಶ್ ಅಣ್ಣ ದಾದಾನ್ ಪರೇರ್. ಇನಿ ಕೈತಾಲ್ ಇಜ್ಜೇರು ಇನಿ ಆರ್ನ ಇಲ್ಲಡೆ ಉಲ್ಲೇರು ಪೋಲೆ ಇರು ಪೋಲೆ ಅಡೆಗೆ ಪೋಲೆ ರಕ್ಷಿತಕ್ಕ. ಎಂಚಿನ. ಆರ್ನ ಇಲ್ಲಾಗೆ ಪೋಲೆ ಮಂಡೆಗೆ ಪಾಡ್ನೆ ಸೌಂಡ್ ಇಡೇಕೆ ನೋಡು ಅವೇ ರಕ್ಷಿತಕ್ಕ ಮಂಡೆಗೆ ಪಾಡ್ಬಾರ್ಡ ಸೌಂಡ್ ಹೆಂಗ್ ಇಡೇಕೆ ನೋಡು. ಏನು ಬಣ್ಣದ ಬಿಸಲಡ ಒನ್ ಸೌಂಡ್ ಏನಿ ಮುಳುಂ ಬಂದಿತ್ತು ತೂರ್ನಗ ರೆಡ್ ಕಟ್ ಅಪ್ನ ಪ್ಲೀಸ್. ಅಕ್ಕ ಪುದ್ರ ಮಸ್ತ್ ಪೊರ್ತು ಆಪುಂಡು ಅಕ್ಕ. ದಾದಾಗೆ ಓ ಕೆಲ ಓದರ್ನೆ ಬರ್ಪುಜಿ ಮಾರೆ ಬಚ್ಚಂಗಾಯಿ ಬತ್ತನು ನಾಗೇಶ್ ಅಣ್ಣನ ಬರೇರೆಗ್ ಬರ್ರೆರೆಗ್. ಅಕ್ಕ ಮಸ್ತ್ ಪೊರ್ತುಂಡು ಬರ್ರಂದ. ನಾಗೇಶ್ 90 ಬತ್ತು ನನ್ನ ಗೋವಾಗ್ ಪೋಲಿ. Thank you thank you Nagesh ಅಣ್ಣ thank you. ಅವು ಪೂರ ಪನೊಡ್ಚಿ ತೆತ್ತಿದ ಪುದರ್ ಎಂಕ್ ಆಸೆ ಆಪುಂಡು ಪನೊಂದುಲ್ಲೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ ಉಂದು ಬರ್ರೆರೆಗ್ ಪನ್ಯತ್ತ ನಿಕ್ಕೊಂಜಿ ಮಾರ್ರೆ. ಆರ್ 90ದ ಬಂಡಾರ 90ದ ಬಂತು. 90ದಲ್ಲ ಪಂಡೆ ನಾಗೇಶ್ ಅಣ್ಣ thanks ಪಂಡೆ 90 ಪಡ್ದು ಗೋವಾ ಪೋಯಿ ಪಂಡೆ. ಓಕೆ. ಈ ಓಲ ನಿದ್ರೆಡುಲ್ಲಣ್ಣ. ಇದು ಬೊಕ ಬುಡೊಂದು ಬರ್ಪುರೆ ಕೆ ಪನ್ನೆ. ಕೆತ್ತಿದ ಪುದಾರ್ ಪಂಡ ಚಂದ್ರಾವತಿ ಅಕ್ಕ ಆಸೆ ಆಪುನಿಗೆ ಕೆತ್ತಿಗ್ ದಾದ ಪುದಾರ್ ತೆತ್ತಿಂದೆ ಅನ್ಪುನತ್ತ. ಆ ಬೊಲ್ದು ಬೊಲ್ದು ಗಜ್ಜು ಪಂಡ. ನನ ತಿರ್ಗೊಂಡು ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಅಂದಂದ್ ನನ ತಿರ್ಗೊಂಡು ಆರ್ 90 ಕಡಪುಡಿಯೆರ್ ನನ್ನ ತಿರ್ಗೊಂಡು. ಆ ಇತ್ತೆ ಅಲ್ಲಿ ರಕ್ಷಿತಾ ಕೈಕೆ ಮನ್ನ ತಾರ್ ಲೈವ್ಗ್ ಬರೋಡುಂದು ಕರೆಕ್ಟ್ ಪನ್ಪೆರ್ ಆರ್ ಪೂರ. ಮೂಲಿ ಮಿತ್ತುಕೊನಲ್ಲಿ ಮಿತ್ತತ್ತು ತಿರ್ತು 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 ಅಲ್ಪ. ಅವೇನ್ ತೂವೊಡು ಮಾರೆ ಕುಡ ಎಂಚಿನ. ಬಚ್ಚಂಗದೆ ಮಿತ್ತಿಯ, ಬಚ್ಚಂಗದೆ ಮಿತ್ತು. ಓಕೆ ಓಕೆ, ಒಲಿ ಒಲಿ. ಅಂಚ ಪನ್ನೆ ಇರು ರಕ್ಷಿತಕ್ಕ. ಗೋವಾದಕ್ಲೆನ ಪುದರ್ ಮಸ್ತ್ ಲೈನ್ಡ್ ಉಂಡು. ಅಕ್ಲ್ನ ಪುದರ್ ನಮ್ಮ ಪನ್ನಗ ಪನ್ನಗನೆ ಪೊರ್ತ ಆಪುಂಡು. ಸತೀಶ್ ಅನ್ನೆ ಪನ್ಯ ಕರೆಕ್ಟ್ ಪನೊಂದುಲ್ಲೆರ್. ಆ ಅಂಚ ಪನ್ನೆ ಅಂದು ಸಿಸ್ಟರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಯಾನ್ ಪರ್ಪುಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಒರೊರ ಪರ್ಪೆರ್. F F gamer ಈರ್ ಓಲು? ಈರ್ನ ಇಲ್ಲ್ ಓಲು? ಎಂಕಲ್ನ ಇಲ್ಲ್ ಕಾರ್ಕಳ, ಕಾರ್ಕಳ F F gamer. ಅದು ಬತ್ತು ಬತ್ತು. ತೆತ್ತಿ ಮೀನ್, ಬಂಗುಡೆ ಮೀನ್, ಬೂತಾಯಿ, ತೆತ್ತಿ ಮೀನ್, ಚಿಕ್ಕಮ್ಮಗ್ ಆಸೆ ಆವಡ್ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ತಿನ್ನರ ಜೊತೆ. ಎನ್ನ ಇಲ್ಲಾಡು ಬೈಲೂರು. ಈರ್ನ ಇಲ್ಲಾಡೆ ಬೈಲೂರಾ? ಓಕೆ ಓಕೆ, ಬೈಲೂರು ದಾನ್ನೆ. ಅಕ್ಕ, ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಮೊಟ್ಟೆ. ಮೊಟ್ಟೆ. ಅಲ್ಲಾರಿ ಚಂದ್ರ ಪಂಡ ಆಸೆ ಆಪುಂಡು. ಚಂದ್ರಾತಿ ಅಕ್ಕಗ್ ಮೊಟ್ಟೆ ಪಂಡ ಆಸೆ ಆಪುಂಡಿಗೆ. ಮೊಟ್ಟೆ ಅಂದೇರ್ಲ ಪನೊಡ್ಚಿ. ಬೊಕ ಇಂಚಿನ ಪನ್ಪುನ ಐಕ್? ಏನು ಪನ್ಪುನ? ಐಕೇನ ಅನ್ಪುನು. ನೀ ಸತೀಶ್ ಅಣ್ಣನಡೆ ಪೋಯಿ. F F gamer ಉಲ್ಲರೆ ಇರ್ ಬೈಲೂರು ದಾರತೆ. ಈರ್ನ ಪುದರ್ದಾದೆ? ನಿಶಾನ್ ಶೆಟ್ಟಿಯ ಸುರು ಆಂಡ ತಿರ್ಗರೆಗ್ ಸತೀಶ್ ಅನ್ನೆ. ಸುರು ಆಂಡ್ ತಿರ್ಗರೆಗ್, ತಿರ್ಗರೆಗ್ ಸುರು ಆಂಡ್ಗೆ. ನೆಟ್ವರ್ಕ್ ಇಜ್ಜಿ ಮೂಲ ಅಂಚಿನ ಆಪುನ. ಎಂಕ್ಲೆಗ್ ಎಂಕುಲು ತಿನ್ಪುಜ ಅಂಚ ಅಂಚ ತಿನ್ಪುಜಾರೇ. ಓ ಎಫ್ ಎಫ್ ಕೃತಿಕ್ ಶೆಟ್ಟಿ, ಕೃತಿಕ್ ಶೆಟ್ಟಿ ಇರ್ನ ಪುದರ್. ಯಾ ನಿಶಾನ್ ಶೆಟ್ಟಿ ಇಂದ ಮಾರೆ. ಕೃತಿಕ್ ಶೆಟ್ಟಿ, ಓಕೆ ಓಕೆ. ಉಡುಪಿ ಬೈಲೂರೇ ಕೇನೊಂದುಲ್ಲೆರ್ ಕೃತಿಕ್ ಅನ್ನ. ಕೃತಿಕ್ ಬ್ರದರ್, ಉಡುಪಿ ಬೈಲೂರೇ ಎಂದು ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ ಅಂದ್ ಸತೀಶ್ ಅಣ್ಣ, ಉಡುಪಿ ಬೈಲೂರೇ. ಎಗ್ ಪನ್ಲೆ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. Egg egg. Egg ಬಂಡಲ ಕೆತ್ತಿ ಒಂಜಿ. Egg peg peg ವನ್ಕ ನಾಗೇಶ್ ಅಣ್ಣ ಪೆಗ್ ಕಡಪುಡಿಯರತ್ತೆ ಕಡು. ಎಗ್ ಪೋತು ಪೆಗ್ ಆಂಡ. ಚಂದ್ರಾತಕ್ಕಾಗ ತರಕಾರಿ ಎಣ್ಣೆ, ತರಕಾರಿ ಎಣ್ಣ ಪನೊಂದುಲ್ಲೆರ್. ಸರೋಜಕ್ಕಕ್ಕೆ ಏನೊಂದುಲ್ಲೆರ್? ನಿಕುಲು ಮಾತ ಉಂಡರೆ ಮಾರ್ರೆ. ಇಜ್ಜಿ ಇಜ್ಜಿ, ಎಂಕುಲು ತಿಂಡಿನಿ, ಎಂಕುಲು ತಿಂದಿನಿ ಸರೋಜಕ್ಕ, ಉಂಡಿನಿ ಅತ್ತು. ಗಂಜಿ ತಿಂದಿನಿ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಇಜ್ಜಿಂಡ ಹಿಂದಿಡ್ ಹಿಂದಿಡ್ ಆಂಡ ಪನ್ಲೆ ಅರೆಗ್ ಆಸೆ ಆವಂದ ಅಪಗ. ಹಿಂದಿಡ್ ಎಂಚ ಪನ್ಪುನಿ? ಎಂಚ ಪನ್ಪುನ್ಯ? ಗೊತ್ತುಜಿ ಮಾರ್ರೆ. ಹಿಂದಿಡ್ ಏನ ಪನ್ಪೆರ್ ಕೆತ್ತಿ ಹಿಂದಿ ಪಾತೆರ್ನಗ್ಲೆ ಗೊತ್ತಾವು. ಹಿಂದಿಡ್ ಪಾತೆರ್ನ ಗೊತ್ತಾಪುಜಿ. ಎನ್ನ ಪೊಪ್ಪನ ಪುದರ್ ಸತೀಶ್ ರಿಕ್ಷಾ ಪನೊಂದುಲ್ಲೆರ್ ಏರ್? ಕೃತಿಕ್ ಬ್ರದರ್. ಸತೀಶ್ ರಿಕ್ಷಾಗೆ. ಸತೀಶ್ ಅನ್ನೆ ಪೂರ ಹಾಯ್ ಪನೊಂದುಲ್ಲೆರ್. ಮಾತ್ರೆಗ್ ಹಾಯ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಕೃತಿಕ್ ಬ್ರದರ್ ಹಾ ಬೈಲೂರು ಅಂದ್ ಪನೊಂದುಲ್ಲೆರ್. ಕೃತಿಕ್ ಬ್ರದರ್ ಕೆತ್ತಿ ಪನೊಂದುಲ್ಲೆರ್. ಕೃತಿಕ್ ಬ್ರದರ್ ನವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ನಾಗೇಶ್ ಅಣ್ಣೆ, ಸತೀಶ್ ಅಣ್ಣ ಒಂಜಿ ಪೊನ್ನು ಲವ್ ಮಲ್ಪುಲೆ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಸತೀಶ್ ಅಣ್ಣ ಇರೊಂಜಿ ಪೊನ್ನ ಲವ್ ಮಲ್ಪೊಡ್ಗೆ ನಾಗೇಶ್ ಅಣ್ಣೆ ಪನೊಂದುಲ್ಲೆರ್. ತುಲೆ ಮಲ್ಪಲೆ ಮಲ್ಪಲೆ. ಪೊನ್ನೆ ಇಜ್ಜಿ, ಲವ್ ದಾದ ಮಲ್ಪುನು ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. ಅರ್ಲ ಬುಡ್ತುಜೆರ್. ಪೊನ್ನೆ ಇಜ್ಜಿ, ಲವ್ ದಾದ ಮಲ್ಪುನಿ? आपको अंदा चाहिए. ಹಿಂದಿಡ್ ಬರ್ತದೆ. ಹಿಂದಿಡ್ ಪಾತೆರೊಡ್ಚಿ, ಹಿಂದಿಡ್ ಪಾತೆರೊಡ್ಚಿ, ತುಳುಟ್ ಪಾತೆರ್ಲೆ. ಹಿಂದಿ ಬರ್ಪುಜಿ. ಡಿಜೆ ಉಂಡ ಸತೀಶ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಡಿಜೆ ಉಂಡುಗೆ. ಸರೋಜಕ್ಕ ನೆರೊಂದುಲ್ಲೆರ್ ಏರವು ಲವ್ದ ಸುದ್ದಿ ಬೊಡ್ಚಿ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಅರೆ ಬಾರಿ ಬೆಚ್ಚಾಪೆರ್ ಸರೋಜಕ್ಕ. ರಕ್ಷಿತಕ್ಕ ಆಂಡ ಪನ್ಪರ್ ಹಿಂದಿಡ್. ಅಂಡ ಪನ್ಪೆರ್ ಹಿಂದಿ ಆ ಅಂಡ ಅಂಡ ಪನ್ಪೆರ್ ಹಿಂದಿಡ್. ಆ ಹಾ ಓಕೆ ಓಕೆ. ಆ ಅವ್ವೇನ ಅರ್ಪನ್ನಿ ಆಪುಕೊ ಅಂಡಾ ಚಾಯಿ ಅಂದ್. ಓಕೆ ಓಕೆ ಹಿಂದಿ ಬರ್ಪುಜಿ ಮಾರ್ರೆ. ಸತೀಶ್ ಅಣ್ಣೆ ಅಂದು ಬೋಡೆ ಡಿಜೆ ಪನೊಂದುಲ್ಲೆರ್. ಡಿಜೆ ಉಂಡುಗೆ ಡಿಜೆ ಬೋಡೆಗೆ ನಂದುಲ್ಲೆರ್. ಕೃತಿಕಣ್ಣಗ್ ಒನಸ್ಗ್ ಕೋರಿಗೇನಿ ಕೋರಿ ಒನಸ್ಗೆ ಕೃತಿಕಣ್ಣ. ಓ ಸೂಪರ್ ಸೂಪರ್ ಕೃತಿಕಣ್ಣ ಕೋರಿ ಒನಸೆರೆಗ್. ಅಂಚ ಅತ್ತಿಯೇ ಎಂಕ್ಲೆಗಿತ್ತೆ ಫುಲ್ಲು ತರಕಾರಿ ಅಂಚ ಆಸೆ ಆಪುಂಡು ಆಣಿ. ಪಂಡ ಆಸೆ ಆಪನ್ ಆಪುಂಡು ಆಣಿ. ಪನ್ಪದ ಕೋರಿ ಮೀನು. ಆ ಇತ್ತೆ ಆಸೆ ಆಪುಜಾರೆಗ್ ಅಪಗ ಆಸೆ ಆಪುಂಡು. ಹ್ಮ್ ಲವ್ ಪೂರ ಬೊಡ್ಚಿ ಮಾರೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬೊಡ್ಚೆ ಈರ್ನ ಮೋನೆ ತೋಜಪ್ಪಲೆ ಪನೊಂದುಲ್ಲೆರ್. ಈರ ಮೋನೆ ತೋಜುಜಿ ಬ್ರದರ್ ಕೃತಿಕ್ ಬ್ರದರ್ ಮೋನೆ ತೋಜುಜಿ ತುಲೆ. ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿ ಅಂಚ ಅಂಚ ಮೂಲು ಮೋನೆಲ ತೋಜಿ ಎಂಕ್ಲೆ ನೆಟ್ವರ್ಕ್ ಇತ್ತಿನ ಮಾತ್ರ ಮೋನೆ ತೋಜಿ ಇಜ್ಜಿಂಡ ಮೋನೆ ತೋಜಿ ಮಾರ್ರೆ. ಒರ ತೋಜಪ್ಪ ಮೋನೆ ತೋಜಿಂಡ ನನ ಗೊತ್ತುಜ್ಜಿ. ಮೋನೆ ಎತ್ತನ. ಹೌದಾನೆ ತಿರ್ಗುನಿ ದಾದ ತಿರ್ಗುನಿಯ ಮಾರ್ರೆ. ಚಂದ್ರಜಕ್ಕ ಗೊತ್ತುಜ್ಜಿ ಅವು ತಿರ್ಗುನಿಂದು. ಈರ್ನ ಮೋನೆ ತೋಜಪ್ಪಲೆ. ಮೋನೆ ತೋಜುಜಿ ಅತ್ತ ಮಾರ್ರೆ. ನಿಕ್ಲೆಗ್ ಅಂಚ ನೆಟ್ವರ್ಕ್ ಇಜ್ಜಿ. ಬಂಗುಂಜಿ ಲೈವ್ ತಕ್ಕ ತಿಕ್ಕುಂಡು ಅತೆ. ಆಸ್ಟ್ರೇಲಿಯಾ ಪೊಣ್ಣು ಆವೆ ಕೇನೊಂದುಲ್ಲೆರ್ ನಾಗೆ ಅರೆ ಒಲ್ತೊಲ್ತ ಪೊಣ್ಣುಲೆನ್ ಪೂರ ಪತೊಂದು ಬತ್ತೊಂದು ಮಾರ್ರೆ ಪಾಪ. ಅರೆ ಒಲ್ತ ಆಪುನಿಂದೆ ಗೊತ್ತಾಪುಜಿ ಅಂದ್. ಆಸ್ಟ್ರೇಲಿಯಾದ ಪೊಣ್ಣು ಆವಂದ್ ನಾಗೇಶ್ ಅಣ್ಣ ಗೋವಾದ ಕೇನೊಂದುಲ್ಲೆರ್. ಕೇಂಡೆರ್. ಎಕಡೆ ಗೋವಾದ ಅವ ಕೇಂಡೆರ್ ಆರ್ ದಾದ ಮಲ್ಪುನನ. ನನಂತ್ರದ ಆಫ್ರಿಕಾ ಪನ್ಪೆರ್ ಹ್ಮ್ ನಾಗೇಶನ್ನೇ. ಹ್ಮ್ ದಾದ ಮಲ್ಪುನ ಗೊತ್ತಾಪುಜಿ. ರಡ್ಡೆ ಜನ ಇಪ್ಪುನು. ನಿಕುಲು ಲೈವ್ ದಾಯೆಗ್ ಲವ್ ಮಲ್ಪುವರ್ ಪನೊಂದುಲ್ಲೆರ್ ಕೃತಿಕ್ ಅಣ್ಣೆ. ಇಜ್ಜಿ ಅವು ಸತೀಶ್ ಅಣ್ಣಗ್ ಪನ್ನಿಯೆ ಆರ್ ಡಿಲೀಟ್ ಮಲ್ತೆರ್. ಯಾನ್ ಓದಿ ಆರ್ ಡಿಲೀಟ್ ಮಲ್ತೆರ್. ಲೈವ್ ದಾಯೆ ಲವ್ ಮಲ್ಪಿನ ಪಾತೆರ್ನ ಇಪ್ಪು. ಹ್ಮ್ ಎಂಕ್ಲಂದು ಏನು ಪಂಡ ಮದ್ಮೆದ ಏಳು ಬ್ರೋಕರ್. ಏಳು ಜನ ಉಲ್ಲೆರ್ ಏಳು ಜನ ಎಡುಡು ಮದಿಮೆದ ಉಲ್ಲೆರ್ ಬ್ರೋಕರ್. ಕಮೆಂಟ್ ಮಲ್ಪಲೆ ಪಾತೆರ್ಲೆ ಬೇಗ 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 ಬಲೆ. ಎಂಕ್ಲೆ ನೆಟ್ವರ್ಕ್ ದಿಕ್ಕುಜಿ ಏತ್ ಪೊತ್ತು ಕೈ ಏಳು ಕೊರ್ಪುನು. ಏಳು. ನೆಟ್ವರ್ಕ್ ಏತ್ ಪೊತ್ತು ಕೈ ಕೊರ್ಪುನು ಬಂಟ ಸಾಧ್ಯ ಇಜ್ಜಿ. ನಿಕುಲು ಲೈವ್ ದಾಯೆಗ್ ಮಲ್ಪುವರ್ ಕೇನೊಂದುಲ್ಲೆರ್. ಲೈವ್ ಪೊಕ್ಕಡೆ ಮಲ್ಪುನಿಯೆ. ಮಾಂತೆರಲ ಕ್ವಶನ್ ಅವೇ ಕೇನ್ನು. ಹ್ಮ್ ಲೈವ್ ದಾಯೆ ಮಲ್ಪುನು ಲೈವ್ ದಾಯೆ ಮಲ್ಪುನು ಲೈವ್ ದಾಯೆ ಮಲ್ಪುನು. ಲೈವ್ ದಾಯೆ ಮಲ್ಪುನ ಮಾತೆರ ಲೈವ್ ಮಲ್ಪುವೆರ್ ಎಂಕುಲ ಲೈವ್ ಮಲ್ಪುನು ದಾಯೆಗ್ ಗೊತ್ತುಜ್ಜಿ. ಈರ್ಲ ಒಂಜಿ ಯೂಟ್ಯೂಬ್ ಮಲ್ಪಲಿ ಅಪಗ ಈರೆಗ್ಲ ಆಪುಂಡು ಲೈವ್ ಮಲ್ಪುಗ ಅಕಡ ಒಂಜಿ ಆರ್ನಲ ಪಾತೆರ್ಗ. ಯೂಟ್ಯೂಬ್ ಚಾನೆಲ್ ಉಂಡು ಆರ್ನ. ಉಂಡಾ ಅವು ಮಸ್ತ್ ಜನ ಇತ್ತುಂಡ. ಇಂಡಿಯಾ ಆಸ್ಟ್ರೇಲಿಯಾ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಓಕೆ ಓಕೆ ಇಂಡಿಯಾಲ ಆಸ್ಟ್ರೇಲಿಯಾದ. ಟೆಕ್ ಇನ್ ಕನ್ನಡ ಪನೊಂದುಲ್ಲೆರ್. Love thank you thank you first ಲೈವ್ಗ್ ಬತ್ತಿನಗಲೆ join ಆಯಿನಗಲೆ ಮಸ್ತ್ ಒಂಜಿ ಮಸ್ತ್ ಲೈಕ್ thanks. ಕೊರ್ಲೆ. ಲೈಕ್ ಕೊರ್ಜಾರ್ಡ ಒಂಜಿ ಲೈಕ್ ಕೊರ್ಲೆ. ಡಬಲ್ ಟ್ಯಾಪ್ ಮಲ್ಪಲೆ. ನಾ ಉಂಡು ಓಕೆ ಓಕೆ ಎಫ್ ಎಫ್ ಗ್ಯಾಮರ್ ಈರ್ನ ಚಾನೆಲ್ ಉಂಡತ್ತೆ. ಓಕೆ ಮಲ್ಲ ಫ್ರೀ ಫೈರ್ ಪ್ಲೇಯರ್ ಆನ್ ಅಂದೇ. ಫ್ರೀ ಫೈರ್ ಪ್ಲೇಯರ್ ಏರು ಓಕೆ ಓಕೆ. ಹಾಯ್ ಕೂ ಪನೊಂದುಲ್ಲೆರ್ ಓ ಹೇಮಕ್ಕ ಬತ್ತೆರ್ ಬಲ್ಲೆ ಹೇಮಕ್ಕ ಬಲ್ಲೆ ಕೋಡೆ ಹೇಮಕ್ಕ ಬತ್ತೆರ್ ಹೇಮಕ್ಕ ಹೇಮಕ್ಕ. ಎಂಚಲ್ಲಾರ್ ಕೋಡೆ ಬೈದೆರ್ ಹೇಮಕ್ಕ. ಬೈದೆರ ಯಾನ್ ಯಾನ್ ಹ್ಮ್ ಈತುಜ. ಮಾತೆರ್ಲ ಬರ್ಲು ದೆತ್ತೊನ್ ಬೇರೆ ಏರ್ಲ ದೆತ್ತೊನ್ ಬರ ನಂದಂದ್ ಮಾತೆರ್ಲ ದೆತ್ತೊಂಡಾರ ಈರ್ಲ ದೆತ್ತೊಂಡಾರ ಗ್ಯಾರಂಟಿ ದೆತ್ತೊನ್ ಬೇವೆ ಟೆಕ್ ಇನ್ ಕನ್ನಡ. ಬೊಕ ಮಾತೆರ್ಲ ಬಲ್ಲೆಗೆ ಎತ್ತೊಂಡ ಬೊಕ ಎಂಕುಲು ಒರಿಯರ್ ಇದಾಯಿಪ್ಪುನು. ಮಾತೆರ್ಲ ಬಲ್ಲೆಗೆ ಎತ್ತೊಂಡ ಬಲ್ಲೆಗೆ ಎತ್ತೊನ್ನವೇ ಈರ್ಲ ಮಾತ್ರ ದೆತ್ತೊನೊಡು. ಮಾತೆರ್ಲ ದೆತ್ತೊನೊಡು. ಏಮಕ್ಕ ಮಾತೆರ್ಲ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ಮಾತೆರ್ಲ ಹುಷಾರುಲ್ಲ. ಪಾಯಿಂಟ್ ಎಂಚನೆ ಟೆಕ್ ಇನ್ ಕನ್ನಡ ಅಂಚ ಮಂತೆ ತೆಲ್ತೊಂದುಲ್ಲೆರ್ ಅಂದಿಯೇ ಮಾತೆರ್ಲ ಬಲ್ಲೆಗೆ ಎತ್ತೊಂಡು ಇಡ್ಬೇಕು ಒರಿಯರ್ ಇಪ್ಪರ ಆಪುಂಡ ಆಯಿಲ ಬಲ್ಲೆಗೆ ಎತ್ತೊನೊಡು. ಬಾಲ್ ಚಾ ಕುಡಿಯುವ. ಬನ್ನಿ ಬನ್ನಿ ಬಾಲ್ ಚಾ ಕುಡಿಯುವ ಕುಡಿಯುವ. ಸತೀಶನ್ನೇ ಪನೊಂದುಲ್ಲೆರ್ ರಕ್ಷಿತಾ ಚಂದ್ರಾವತಿ ಅಕ್ಕ ಪಿಲಿ ಬತ್ತುಂಡೆ ಒಡೆಗ್ ಪೋಯೆರ್ ಅಂದಂದ್ ಒಡೆ ಪೋಯೆರ ಗೊತ್ತುಜ್ಜಿ. ಅಗ್ಲು ಒಡೆ ಪೋಯೆರ ಮಾರ್ರೆ. ಅಗ್ಲೆ ಪಿಲಿ ಬತ್ತುನಂದ್ ಪೋಯೆರ ಅಂದ್. ಯಾನ್ ದೆತ್ತೊನ್ವೆರ್ ಪೆತ್ತ ಕಟ್ಟುಬೆ ಪನೊಂದುಲ್ಲೆ okay okay tech in Kannada ಪೆತ್ತ ಕಟ್ಟುಲೆವೆ. ಹೇಮಕ್ಕ ಕೇನೊಂದುಲ್ಲೆರ್ ಏತ್ ಬಲ್ಲುಗ್ ಇಂದ್ ಕೇನೊಂದುಲ್ಲೆರ್. ಟೆಕ್ ಇನ್ ಕನ್ನಡ ಪನೊಂದುಲ್ಲೆರ್ ಅವು ಕೆಜಿ ಲೆಕ್ಕ ಪನೊಂದುಲ್ಲೆರ್ ಬಲ್ಲ್ ಕೆಜಿ ಲೆಕ್ಕ ಹೇಮಕ್ಕ. ಸತೀಶಣ್ಣೆ ನಾಗೇಶಣ್ಣ ಒಡೆಗ್ ಪೋಯೆರ್. ಮಾಲ್ ಬೋರ್ಡ್ ಇತ್ತುಂಡು ಪನೊಂದುಲ್ಲೆರ್ ಸತೀಶಣ್ಣೆ. ಎಕಡೆ ಬೊರ್ಚುವಣ್ಣೆ ಇತ್ತೆ ಮಾಲ್ ಬೋರ್ಡ್ ಇತ್ತುಂಡು ಪನೊಂದುಲ್ಲೆರ್ ಸತೀಶಣ್ಣೆ. ನಾಗೇಶಣ್ಣೆ ಒಡೆಗ್ ಪೋಯೆರ್ ಮಾಲ್ ಬೋರ್ಡ್ ಇತ್ತುಂಡು. ಹಾಯ್ ಸತೀಶ್ ಅಣ್ಣ ಎಂಚ ಉಲ್ಲರ್ ಅಣ್ಣ ಪನೊಂದುಲ್ಲೆರ್. ಹೇಮಕ್ಕ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣ ಎಂಚ ಉಲ್ಲರ್ ಇಂದ್. ಆ ನಾಗೇಶ್ ಅಣ್ಣೆ ಉಲ್ಲೆರ್ ಉಲ್ಲೆರ್ thank you Nagesh ಅಣ್ಣ. ಸತೀಶ್ ಅಣ್ಣೆ ಹಾಯ್ ಹೇಮಕ್ಕ ಪನೊಂದುಲ್ಲೆರ್. ಹೇಮಕ್ಕರೆಗ್ ಹಾಯ್ ಪನೊಂದುಲ್ಲೆರ್. ಚಂದ್ರವತಿ ಅಕ್ಕ ಪಾಕಿಸ್ತಾನ ಆವೇ ಕೇನೊಂದುಲ್ಲೆರ್. ಆರ್ ಪಾಕಿಸ್ತಾನ ಪೋಯೆರ್ ಮಾರ್ರೆ. ಓ ಚಂದ್ರವತಿ ಅಕ್ಕ ಪಾಕಿಸ್ತಾನ ಪೋಯೆರೆ. ನಾಗೇಶ್ ಅಣ್ಣೆ ರಡ್ಡ್ ಕೆಜಿಗ್. ದಾದೆ ನಾಗೇಶ್ ಅಣ್ಣ ರಡ್ಡ್ ಕೆಜಿಗ್. ಭವ್ಯಕ್ಕ ಹಸ್ಬೆಂಡ್ ನೇಮ್ ದಾದಾ. ಅರೆ ಪುದರ್ ದೀತುಜಿ. ಅರೆ ಪುದರ್ ಸುರೇಂದ್ರ ಅಂದ್. ಟೆಕ್ ಇನ್ ಕನ್ನಡ ಸುರೇಂದ್ರವೇ. ಜಾಲಿ important dash important ಇಜ್ಜಿಂಗ್ಲಿಗ್. ಅಂಚತ್ತೆ ಒಂಜಿ. ದಾದೆ ಕಜಿ ಪಕ್ಕಗ್ ಕೇನೊಂದುಲ್ಲೆರ್. ಕೆತ್ತಿ ಕೆತ್ತಿ. Egg egg. ದಾದೆ ಗೊತ್ತುಂಡ. ನಾಗೇಶ್ ಅಣ್ಣೆ ಬಾಲ್ ಪನೊಂದುಲ್ಲೆರ್ ಬಾಲ್ ಬಾಲ್ಗೆ. ಆ ಬಾಲ್ ಚಾಕ. ಪತ್ತೊಂದು. ಟೆಕ್ ಇನ್ ಕನ್ನಡ ಪನೊಂದುಲ್ಲೆರ್. ಸುರೇಂದ್ರ ಅತ್ ಮೋಕೆಡ್ ಲೆಪ್ಪುನ ದಾದಾವು ಬೋಡು ಪನೊಂದುಲ್ಲೆರ್. ಮೋಕೆಡ್ ಲೆಪ್ಪುನ ಅವ್ವೇ ಸುರೇಂದ್ರ ಅಂದೆ. ಬೊಕ ಮೋಕೆ ಇತ್ತುಂಡತ್ತ ಮೋಕೆಡ್ ಲೆಪ್ಪುನ. ಎಳೆ ಮೋಕೆನೆ ಇಜ್ಜಿ. ಅಂಚ ಅಂಚನೆ ಲೆಪ್ಪುವೆರ್. ಚಿನ್ನ ಮುತ್ತು ಬಂಗಾರ ಬೊಳ್ಳಿ ಕರ್ಬ ಅಂಚ ಕೇನ್ನಿ ಓ ಅಂಚ ಕೇನ್ಯೆರ್. ಈರೆನ ಬೇರಿ ಗಟ್ಟಿ ಉಂಡು ದುಂಬೆ ಬಲ್ಲೆವರ. ಜೈ. ಚಿನ್ನ ಮುತ್ತು ಬಂಗಾರ ಬೊಳ್ಳಿ ಕರ್ಬ ಅಂಚ ಕೇನ್ನಿಗೆರ್. ಅವು ಪೂರ ಲೈವ್ ಡ್ ಪನ್ಪುಜಿ ಎಂಕುಲು ಪರ್ಸನಲ್ ಪೂರ. ಅವು ಲೆಪ್ಪರ ಇಜ್ಜಾತ ಮಾರ್ರೆ ಲೆಪ್ಪುನೆ ಇಜ್ಜಿಂಡ ಬೊಕ ಪನ್ಪುನೇನ. ಪರ್ಸನಲ್ ಪೂರ ಎಂಕ್ಲು ಲೈವ್ ಡ್ ಶೇರ್ ಮಲ್ತೊಂಜ ಅವು ಪರ್ಸಡ್. ಅವು ದಾಯೆಗ್ ಬಲ್ಲದ ವಿಷಯ ಪನೊಂದುಲ್ಲೆರ್ ಚಂದ್ರಾವತಿ ಓಕೆ ಅಕ್ಕ. ಓಕೆ ಎಂಕ್ಲ ಒಂಚೂರು ಬೆಚ್ಚ ರಪ್ಪ ದಾಯೆ ಪಂಡ ವಿಷಯನ್ಗೇನೆ ಬಲ್ಲದ ವಿಷಯ ನಮ್ಮ ಪಾತೆರ ಬಲ್ಲಿ. ಬಲ್ಲದ ವಿಷಯ ದಾಯೆಗ್ ಅವು ಬುಲ್ಲು ಬುಡ್ಲೆ ಅವು ಬಲ್ಲು ಪೋಂಡಂಚಿ. ಜಾಲಿ ಇಂಪಾರ್ಟೆಂಟ್. ಬಲ್ಲು ಕೊನೊಯೆರ್ ಬಲ್ಲು ಕೊನೊಯೆರ್ ಅವೇ ಬಲ್ಲದ ವಿಷಯ ಬುಡ್ಲೆ. ಟೆಕ್ಕಿನ್ ಬೆರಿ ಇಂದ್ ತೆಲ್ತೊಂದುಲ್ಲೆರ್. ಅಂದ್. ನಾಗೇಶ್ ಅಣ್ಣೆ ಚಿನ್ನು ಪನೊಂದುಲ್ಲೆರ್. ನೋ ನೋ ಚಿನ್ನ. ಚಿನ್ನು ಪನೊಂದುಲ್ಲೆರ್ ಚಿನ್ನು. ಚಿನ್ನನ್ ಲೆಪ್ಪುನ ಇಪ್ಪು ಚಿನ್ನ ನೋ. ಅವ್ಲ ಅಂದ್ ಅಕ್ಕ ಪನೊಂದುಲ್ಲೆರ್ ಟೆಕ್ ಇನ್ ಕನ್ನಡ. ನಾಗೇಶ್ ಅಣ್ಣೆ ಫಾಸ್ಟ್ ಪಾಸ್ ಇನ ಫಾಸ್ಟ್ ಪಾಸ್ ಇನ ಪಂಡೇರ್ ಮಾರ್ರೆ. ಅನ್ನ ಸಾಂಬಾರ್ ದಾದಾಕೇನಂದ್ರೆ tech in Kannada egg egg sambar. Egg egg sambar. ಇರೆಗ್ ದಾದ ಸಾಂಬಾರ್ ಟೆಕ್ಕಿನ್ ಕನ್ನಡ ಇರ್ನ ಒನಸಾಂಡೆ ಇರೆಗ್ ದಾದ ಸಾಂಬಾರ್. ಲೈಕ್ ಸುಮಾರು ಜನ ಕೊರ್ತುಜೇರಿ, 10 10 ಜನ ಬತ್ತನೆ ಲೈಕ್ ಕೊಜ ಪುನಿಯಲೆ ಅಲ್ಲಿ ಬೊಕ್ಕದಕ್ಕೆ ಲೈಕ್ ದುರುಕೊನೇರು. ಬೊಕ್ಕ ಓಲಾ ಬಾಲ ದಾದ ನಾಗೇಶ ನನಗೆ ಗೊತ್ತಾಯ್ತು, ಬೊಕ್ಕ ಓಲಾ ಬಾಲ ಅಂದು. ಪೋಲ ಬಲ. ಬೊಕ್ಕ ಓಲಾ ಬಾಲ. ಪೋಲ ಬಲ್ಲ ಪನ್ಪ ನನಗೆ ಪೋಲ ಬಲ. ಟೆಕ್ಕಿನ್ ಕನ್ನಡ ನುರ್ಗೆ ಸಾರ್ಗೆ, ನುರ್ಗೆ ನುರ್ಗೆ ಸಾರ್ಗೆ. ಜಗ್ಗು ತುಳು ಕನ್ನಡ ಹತ್ರ ಬಡಗು ಉಂಡಾರೆ ಏಕೇನಂದುಲ್ಲೇರು. ವನಸಾಂಡು. ಏರಿಯ ಬಡಗು ಏರು ಜಗ್ಗು ಬ್ರದರ್ ಬಡಗು ಬಡಗು ಬಡಗು. R R first time ಬತ್ತೀನಿ ನಮ್ಮನ live. R live first time ಬತ್ತೀನಿ. Channel ತೂತೇನು. Channel ಉಂಡು, ಕಮೆಂಟ್ ಪಾಡೊಂದಿಪ್ಪೇರು ಆರು. ವಿಡಿಯೋ ಎಲ್ಲ ತೂಪೇನ ಆರೇನ. ಒಂದು ಆರು ಲೈವ್ ಬತ್ತೀನಿ first time. Live ಬತ್ ಫಸ್ಟ್ ಟೈಮ್. ಟೆಕ್ಕಿನ್ ಕನ್ನಡ ಅಕ್ಕ ಒಂಜಿ ಸಾಂಗ್ ಪನ್ಲೆ ಪನೊಂದುಲ್ಲೇರು. Song no, song ಪನ್ಪು John live. Song ಬತ್ತುಂಡತ್ತ ವನ್ಪುನ್ ಕುಡ ವನ್ಪುಜಿ ವನೊಂದುಲ್ಲೋಲು ಬರ್ಪುಜಿ ವನ್ಪುಜಿ ಸಾಂಗ್. ಬರ್. ಸಾಂಗ್ ಬತ್ತುಂಡತ್ತ ವನ್ಪುನ್. ಮುಟ್ಟು ಮುಟ್ಟು ದುಂಬಿ ಇಲ್ಲ ಮರೆ ಮೊಲಿದಾದ ಕಾಂಡೆ ಸರಿ ಇತ್ತು ಬಯ್ಯನ ಏನು ಸುರಪ್ ನಿನ್ನೀರು ಎಂಕ್. ರಕ್ಕು ಬಿಗ್ ಬಾಸ್ ಗಲಾಟೆ ತುಪ್ಪುನಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂದೆ, ಬಿಗ್ ಬಾಸ್ ಗಲಾಟೆ ತುಪ್ಪುನಿ. ಕೂಡ ಬೈದಿರ ಬೊಕ್ಕ ರಕ್ಷಿತ. ಬೈದಿರಾ? ಕೂಡ ಬೈದೇರು. ಫಸ್ಟ್ ದಾದ ಏತ್ ಸರ್ತಿ ಬತ್ತೆ ಪನೊಂದುಲ್ಲೇರು ಜಗ್ಗು ಅಂದೆ. ಲೈವ್ ಬೈದಾರೆ ಏಪ ಬೈದಿನ ಒರನದನ್ನ ಬೈದಾರ ತೋಜುಂಡು ಬೊಕ್ಕ ಗೊತ್ತು ಜಂಕ್ ಏತ್ ಸರ್ತಿ ಇಜ್ಜ ಅಂದ್ ಮಾರ್ರೆ. ಏತ್ ಸರ್ತಿ? ಒರದನ್ನ ಬೈದೇರ, ಒರನ ರಡ್ ಸರ್ತಿ ಬೈದೇರ ಇಂಚಿ ನನ್ಗೆ ಗೊತ್ತು ನೆನಪಿಜ್ಜಿ. ಅಂಡ ಏತ್ ಸರ್ತಿ ಬತ್ತೆ ಪನೊಂದುಲ್ಲೇರು ದಾದನ ಗೊತ್ತುಜ್ಜಿ. ಟೆಕ್ಕಿನ್ ಕನ್ನಡ ಅನ್ನ ಚಲ್ಲು ಮಲ್ಪರ ಬಲ್ಲಿ ಪನೊಂದುಲ್ಲೇರು. ಓ ಚಲ್ಲು ಮಲ್ಪರ ಬಲ್ಲಿ ಪನೊಂದುಲ್ಲೇರು. ಆ ಪದ್ಯ ಬರ್ಪುಜನೆ ಐಕಾರ್ ಬನ್ನಿ ಚಲ್ಲು ಮಲ್ಪರ ಬಲ್ಲಿ. ಓಕೆ ಓಕೆ ಅವೆ ಚಲ್ಲು ಮಲ್ಪುಜವೆ. ಹೇಮಕ್ಕ ಬೊಡೆದಿನ ಮರ್ಯಾದೆ ದೆಪ್ಪುನಿ ದಾಯೆಗ್ ಪನೊಂದುಲ್ಲೇರು ಹೇಮಕ್ಕಲೋ. ಕರೆಕ್ಟ್. ಭಯಂಕರ ಮಾರ್ರೆ. ಏಮಕ್ಕ ಎನ್ನ? ಬೊಡೆದಿನ ಮರ್ಯಾದೆ ದೆಪ್ಪರ ದೆಪ್ಪರ ದೆಪ್ಪುನಿ ದಾಯೆಗ್ ಪನೊಂದುಲ್ಲೇರು. Okay okay, sorry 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 ಅವೆ. ಅರವತ್ಲೆ ಬಕ್ಕ ಅರವತ್ಲೆ ಸಾರಿ. ಮೋಕೆಡು ಲೆಪ್ಪುನಿ ದೇವೇಂದ್ರ ಆವಂದೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ. ದೇವೇಂದ್ರ ಲೆಪ್ಪುಜಿ. ಮೋಕೆಡು ಲೆಪ್ಪುನಿ ದೇವೇಂದ್ರ ಆವಂದೆ, ಓಕೆ ಓಕೆ ಆವ. ಅರೆ ಮುಲ್ಪದಾರ ಒಂಜಿ ಪುದಾರ್ ಉಂಡು, ಅಂಚಿನ ಪುದಾರ್ ಏನೆಲ್ಲ ತೂವೆರು ಬೊಕ್ಕ. ನಿಖಿಲ್ ರಡ್ಡ್ ಜನ ಲೈವ್ ಮಲ್ಪುನಿ ಒಡೆ ನೆನಪು ಇಪ್ಪುನಿ ಪನೊಂದುಲ್ಲೇರು ಜಗ್ಗು ಬ್ರದರ್ ಅಂದೆ. ಈ ಬೈದಾರ ಅದಾದನ. ಡೈಲಿ ಬರಂದಿತ್ತು ಅಂಕ್ಲನ ಗೊತ್ತಾಪುಂಡು. ಎಪ್ಪ ಪಂಡ ಒಂಜಿ ರಡ್ಡ್ ತಿಂಗಳು ಪಿರಿ ಬತ್ತೆರ್ ನಾವು ನೆನಪು ಜತೆ ಅಂಚ. ನಾ ನಾಗೇಶನೇ ಪನೊಂದುಲ್ಲೇರು ನೀನೇ ನೀನೇ ಮನಸ್ಸೆಲ್ಲ ನೀನೇ ಪನೊಂದುಲ್ಲೇರು. ಟೆಕ್ಕಿನ್ ಕನ್ನಡ ಪನೊಂದುಲ್ಲೇರು ಬುಡೆದಿ ಒಂಜೆ ಅಂಚ ಪಂಡರ್ ಅಂದ್ ಅಕ್ಕನ ಕಾರ್ಗ್ ಬೂರ್ಲೆ ಪನೊಂದುಲ್ಲೇರು. ಕಾರ್ಗ್ ಬೂರ್ರೆ ಮಾರ್ಲ ಕಾರ್ಗ್ ಬೂರ. ಸತೀಶನ್ನೇ ದೇವೇರ್ ಲೆಪ್ಪು ಲೆಕ್ಕ ಪನೊಂದುಲ್ಲೇರು. ಆರ್ ಹೆಂಗ್ ಸಪೋರ್ಟ್, thank you thank you Satish ಅಣ್ಣ. ಅಂದ ಅಂದ ದೇವೇರ್ ಲೆಪ್ಪುಲೆ ಪನೊಂದುಲ್ಲೇರು. ದೇವೆರೆಂದ್ಲ ಲೆಪ್ಪು. ದೇವೇರ್ ಲೆಪ್ಪುಲೆ ಪನೊಂದುಲ್ಲೆ. Thanks ಅವೇ ಸತೀಶ್ ಅಣ್ಣ, ಮಸ್ತಿರೇಗ್ ಈರಂಡಲ ಒಂಜಿ ಜನ ಸಪೋರ್ಟ್ ಇತ್ತಾರತ್ತ. ಆತ ದೇವರನ್ನ ಕಾಣ್ಲಾಕದ ಪೂಜೆ ಬಯ್ಯಡ್ಲ ಪೂಜೆ ಅನ್ಪೊಂದು ಮರಿ. ಮೋಕೆದ ಸಿಂಗಾರಿ ಪನೊಂದುಲ್ಲೇರು ನಾಗೇಶ್ ಅಣ್ಣೆ. ಓ ಮೋಕೆದ ಸಿಂಗಾರಿಗೆ. ಹಿರಿಯರೆಗ. ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೇರು ಆರು ಈರೇನು ಚಿನ್ನು ಲೆಪ್ಪುಗ ಈರು ಅರೇನು ಪೊನ್ನೊಂದು ಲೆಪ್ಪುಲೆ ಎಂದ್ ಅಂದ ಅಂದ ಅವಲ ಆಪುಂಡು ಅವಲ ಕರೆಕ್ಟ್ ಕರೆಕ್ಟ್. ಅಯ್ಯೋ ದೇವ, ಈ ಅಂಚೆಯಪ್ಪ ಲೆಪ್ತಾರ ಇನಿ ಮುಟ್ಟಂಡಲ್ಲ. ಜಗ್ಗು ಬ್ರದರ್ ಪಂಡ ಡೈಲಿ ಬರಿಯರ ಎನ್ನ ವಿಡಿಯೋ ತೂಂಡ ಬರ್ಪೆ ಯಾನ್ ಲೈವ್ ಮಲ್ಪುಜಿ ಪನೊಂದುಲ್ಲೇರು. ಓ ಹಾ. ವಿಡಿಯೋ ತೂದು. ವಿಡಿಯೋ ತೂಂಡ ಡೈಲಿ ಬರ್ಪೆರ್ಗೆ ಯಾರ್ ಲೈವ್ ಮಲ್ಪುಜಿ ಪನೊಂದುಲ್ಲೇರು. ಆ ವ್ಯೂಸ್ ಜಾಸ್ತಿ ಇತ್ತಂಡ ಲೈವ್ ಮನ್ಪೊಡು. ಹೇಮಕ್ಕ ನರಡೇಂದು ಲೆಪ್ಪು ಲೆಪ್ಪುಗ ನಾರದೇಂದು ಲೆಪ್ಪುಗ ಪನೊಂದುಲ್ಲೇರು ಹೇಮಕ್ಕ. ನಾರದೆಂದು ಲೆಪ್ಪುನ್ಗೆ ಮಾರ್ರೆ. ಓ ಪುದ್ದರ್ತೆ ಒಂದು ಸರ್ಚ ಒಂದು ನೋವು ಅವು. ಚಂದ್ರಾವತಿ ಅಕ್ಕ ಬಡಗು ತೆಂಕು ಪನೊಂದುಲ್ಲೇರು ಬಡಗು ತೆಂಕು. Tech in Kannada ಶುರ್ಪನಕ್ಕಿ ಪನೊಂದುಲ್ಲೆರ್. ಏರೆಗ್? ಎರೆಗ ಶುರ್ಪನಕ್ಕಿ ಪಂಡೆರಾರ್. ಸತೀಶ್ ಅಣ್ಣೆ ಹಸ್ಬೆಂಡ್ ಏಪಲ ದೇವೆರೆ ಅತಿ ಅನ್ನ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ ಅಂದ ಅಂದ, ಹಸ್ಬೆಂಡ್ ಏಪಲ ದೇವೆರತೆ ಅನ್ನ ಪನೊಂದುಲ್ಲೆರ್. ಕರೆಕ್ಟ್ ಪಂಡಾರ್ ಸತೀಶ್ ಅಣ್ಣ ಇರ್. ಕರೆಕ್ಟ್ ಪಂಡರ್. ವಿಶಾಲ್ ಅಣ್ಣೆ ಬತ್ತೆರ್. ಹಾಯ್ ವಿಶಾಲ್ ಅಣ್ಣ, ಎಂಚೊಲ್ಲರ್? ಒನಸಾಂಡೆ. ಹಾಯ್ ವಿಶಾಲ್ ಅಣ್ಣ, ದಾದ ಸ್ಪೆಷಲ್ ಇನಿ? ಎನ್ನ ಮೊನೋ ಚಾನೆಲ್ ಪನೊಂದುಲ್ಲೆರ್ ಜಗ್ಗಣ್ಣೆ. ಅಂದೆ ಚಾನಲ್ ಮೊನೋ ಅಂಡೇರ್ನಾ? Okay okay, thank you rake mono ಮಲ್ತಿನೈಕ್. Thank you, congratulation. Thanks ಈರ್ನಂತ ಕಂಚ ಆಪುಂಡು. ಓಕೆ, ಏರ್ ಲೈಕ್? ಚಂದ್ರತಕ್ಕ ಪನೊಂದುಲ್ಲೆರ್. ಸಾಂಗ್ ಪನ್ಲೆ, ಪಕ್ಕಿ ಪೂರ ಬಲಿಪುವೆ ಪನೊಂದುಲ್ಲೆರ್. ಅಂದಂದ್, ಪಕ್ಕಿ ಪೂರ ಬಲಿಪು ಸಾಂಗ್ ಪಂಡ. ಪಕ್ಕಿ ಬಲಿಪುನೇರ್ಲ ಮೋಲೆಗ್ ಕತ್ತಲ ಮುಟ್ಟ ಸರಿ ಇತ್ತಲ್ಲ. ಬಯ್ಯನ ಈನ ಸುರು ಆಪು ನಿನ್ನಿರ್ ಇಂಕ್ ಮರ್ರೆ ಬಾಯಿ ಬರನ್ಲಕ್ಕಾವು. ದೇವೇರ್ ಕಮ್ಮಿ ಆಂಡ್ ಪರಮಾತ್ಮೆಂದ್ ಪನೋಡಿಗೆ ಪನೊಂದುಲ್ಲೆರ್ ಟೆಕ್ಕಿನ್ ಕನ್ನಡ. ದೇವೇರ್ ಕಮ್ಮಿ ಆಂಡ್ಗೆ ಪರಮಾತ್ಮೆಂದ್ ಪನೋಡಿಗೆ. ಮೊನೋ ಅದು ರಡ್ಡು ತಿಂಗೊಲ ಆಂಡ್ ಮಾರ್ರೆ ಪನೊಂದುಲ್ಲೆರ್ ಜಗ್ಗು ಬ್ರದರ್. ಅಂದೇ, ರಡ್ಡು ತಿಂಗೊಲ ಆಂಡೆ ಮೊನೋ ಅದು. ನಾಗೇಶ್ ಅಣ್ಣೆ ಈಶ್ವರ ಪಾರ್ವತಿ ಪನೊಂದುಲ್ಲೆರ್. ಅಂದಂದ್, ಈಶ್ವರ ಪಾರ್ವತಿ. ಕುಲದೇವರ ಬೇತೆ ಮಲ್ಲತ್ತು. Thank you ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಜಗ್ಗು brother. Welcome welcome Jaggu brother. ಮಸ್ತ್ ಆಸೆ ಯೂಟ್ಯೂಬ್ ಚಾನಲ್ ಮಲ್ತಿಪ್ಪತ್ತ ಬೇಗ ಮೋನಾಂಡ ಮಸ್ತ್ ಖುಷಿ ಆಪ್ ನಮ್ಮ. ಚಾನಲ್ ಇತ್ನಾಗ್ಲು ಒರಿಯ ಕೊರಿ ಸಪೋರ್ಟ್ ಮಲ್ತೊನ್ಲೆ. ಮಗಲ್ನ ವಿಡಿಯೋ ಒಂಜಿ ಕಮೆಂಟ್ ಪಾಡ್ದಿಪ್ಪಿಲ್ಲ. ಅಪ್ಲಾಗ ಏರ್ ಏರ್ ಕನೆಕ್ಟ್ ಆತೇರ್ ಅಂದ್ ಗೊತ್ತಾಪುಂಡು ಅವೇ. ಏರ್ನ ಪೂರ ಚಾನೆಲ್ ಉಂಡು ಮಾತೆರ್ಲ ಚಾನೆಲ್ ಇತ್ನಾಗ್ಲು ಒರಿಯ ಕೊರಿ ಕನೆಕ್ಟ್ ಆಲೆ. ಸಪೋರ್ಟ್ ಮಲ್ತೊನ್ಗ. ಜಗ್ಗು ತುಳು ಕನ್ನಡ ವಿಲಾಗ್ಸ್ ಏರ್ ಪೂರ ಕನೆಕ್ಟ್ ಆತಿರ್ಡ ಅರ್ನ ಚಾನೆಲ್ ಕನೆಕ್ಟ್ ಆಲೆ. ಬೊಕ್ಕ ಟೆಕ್ಕಿನ್ ಕನ್ನಡ ಚಾನೆಲ್ ಉಂಡು, ಅರ್ನ ಚಾನೆಲ್ ಕನೆಕ್ಟ್ ಆಲೆ. ಒರಿಯ ಕೊರಿ ಸಪೋರ್ಟ್ ಮಲ್ತೊನ್ಗ. ಚಾನೆಲ್ ಇತ್ನಾಗ್ಲು ಒರಿಯ ಕೊರಿ ಸಪೋರ್ಟ್ ಮಲ್ತೊನ್ಲೆ. ಟೆಕ್ಕಿನ್ ಕನ್ನಡ ಬನ್ನೊಂದುಲ್ಲೆ ಅಣ್ಣ ಈರ್ನ ಗಂಟೆ ಬೊಟ್ಟಿಯ ಬನ್ನೊಂದುಲ್ಲೆರ್. ಓಕೆ ಓಕೆ, ಬೊಟ್ಟುಲೆ ಬೊಟ್ಟುಲೆ. ಅಯ್ಯೋ ದೇವ. ಪದ್ಯ ಪನ್ಲೆ, ಮುಕ್ಕಾಲ ಮುಕ್ಕಾಲ ಮುಕ್ಕಾಬುಲ ಓ ಲೈಲಾ ಪನೊಂದುಲ್ಲೆರ್ ಜಗ್ಗನ್ನೆ. ಪದ್ಯ ಪನೋಡಿಗೆ ಪದ್ಯ. ಪದ್ಯ ಪಂಡನ ಮುಟ ಮುಟ ಇಲ್ಲು ಮುಕುಲು ಕತ್ತಲೆ ಬೂರ್ನಾಗ ಏನಾತು ಮಕ್ಕಳಿಗೆ ಶುರು ಆಂಡ್. ಸತೀಶನೇ ಇತ್ತೆ ಪಕ್ಕಿ ಒಲ್ಪ ಉಂಡು, ಕಪ್ಪೆ ಬುಲಿಪುಂಡು ಅಂದು. ಅಂದಂದ್, ಕಪ್ಪೆಲ್ಲ ಕಮ್ಮಿ ಆತುಂಡು ಇತ್ತೆ ಬರ್ಸ ಪೋಂಡ ಅಂಚ ಕಪ್ಪೆ ಇಜ್ಜಿ. ಕಿರಿ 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 ಅಂದ ಪಕ್ಕಿ ಪಕ್ಕೆತ್ತಾವು. ನಾಗೇಶ 90 ಬತ್ತುಂಡಲ್ಲಿ. ಆಂಡೆ ವನಸ್ ದಾದ ಕಜಿಪು ಕೇನೊಂದುಲ್ಲೆರ್ ವಿಶಾಲನ್ನೆ. ಕಜಿಪು ಎಗ್ ವಿಶಾಲನ್ನ. ಇರೆಗ್ ದಾದ ಕಜಿಪು ವಿಶಾಲನ್ನ? ಎಂಕ್ಲೆಗ್ ವೆಜ್. ನೀನೇ ನೀನೇ ನಿನ್ನಮ್ಮೆ ಸೀನೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ ಓ, ನೀನೇ ನೀನೇ ನಿನ್ನಮ್ಮೆ ಸೀನೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಲೈವ್ ಇತ್ತನೆ ಫೆಟ್ ಮಾಡಿರಿ ಆ ಇತ್ತೆ. ನಾಗೇಶಣ್ಣ ಫ್ಲೈಟ್ ಬತ್ತುಂಡು. ಬ್ಲೂ ಕೊರ್ಜಿಂಡ ಒಡೆ ಕನೆಕ್ಟ್ ಆಪುನಿ ಮಾರ್ರೆ ಪನೊಂದುಲ್ಲೆರ್ ಜಗ್ಗನ್ನೆ. ಆ ಬ್ಲೂ ಕೊರ್ಜಿನ ಕನೆಕ್ಟ್ ಆಪು ಯಾರು ಆಪು ಜತೆ. ನಾಗೇಶ್ ಅಣ್ಣೆ thank you. Nagesh ಅಣ್ಣ, ನಾಗೇಶ್ ಅಣ್ಣ ಎಂಕ್ ಜಾಸ್ತಿ ಆಂಡ್ ಮಾಲ್ ಅಗ್ಲೆಗ್ಲ ಕೊರ್ಲೆ ನನ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ, ಸತೀಶ್ ಅಣ್ಣಗ್ ಮಾಲ್ ಜಾಸ್ತಿ ಆಂಡ್ಗೆ, ಅಗ್ಲೆಗ್ಲ ಕೊರ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆತ್ ಗೊತ್ತುಂಡು ಅತೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದ, ಆತ್ ಗೊತ್ತುಂಡತೆ ಸತೀಶ್ ಅಣ್ಣ. ವಿಶಾಲಣ್ಣಗ್ ತರಕಾರಿ ಅಯೇ. ಓ, ತರಕಾರಿ ತರಕಾರಿ ಅತೆ. ಶಾರ್ವಿ ಅಕ್ಕ ಬತ್ತೆರ್, ಸುಜಾತ ಅಕ್ಕ ಬತ್ತೆರ್. ಹಾಯ್ ಪನಂದ್ರೆ. ಹಾಯ್ ಸುಜಾತಕ್ಕ, ಎಂಚೊಲ್ಲರ್? ಸುಜಾತಕ್ಕ ಇತ್ತೆ ಬಾರಿ ಅಪರೂಪ ಆತೆರ್. ಎಂಚೊಲ್ಲರ್ ಜಗ್ಗು brother? Okay okay okay. ಐತ್ ಪೊರ್ತು ಲೈಕ್ ಬಂದ ಮಸ್ತ್ thanks ಇರೆಗ್ ಜಗ್ಗು brother. Okay okay. Support ಮಲ್ತಾರತೆ ಮಸ್ತ್ thanks. ಕರಾವಳಿ ನ್ಯಾಚೂರ್ ಹಾಯ್ ಹಾಯ್. ಕರಾವಳಿ ನ್ಯಾಚೂರ್ ಲೈಕ್ ಮತ್ ನಾಯ್ಕ್ ಸ್ವಾಗತ ಇರೆಗ್. ಬಲೆ ಬಲೆ ಪಾತೆರ್ಲೆ. ಮಲ್ಲಮ್ಮ ಪೂತಿನಿ ಬಿಗ್ ಬಾಸ್ ಇರ್ದು ಕೊಡೆ. ದಾಲ ಪನೊಡ್ಚಿ ಬಾಲ ಮಂಗ ಲೆತ್ತುಂಡಾವೆ. ಬಾಲ ಮಂಗ ಇದಿನ ಬಾಲ ದಾಂತಿ ಮಂಗ ಲೆತ್ತುಂಡಾವಿಯೇ ಚಂದ್ರಾವತಿ ಅಕ್ಕ. ಕೆಪ್ಪೆಗ್ಲ ಬೂರ್ಬೆಟ್ಟು. ಎಂಕ್ ತಿರ್ಗುಂಡಿಯೇ ಪನಂದುಲ್ಲೇರು ನಾ ರಕ್ಷಿತಕ್ಕ. ಓ ಅರೆ ತಿರ್ಗುಂಡಿಗೆ. Network network. ತಿರ್ಗುಂಡಾ ನಾಗೇಶ್ ಅಣ್ಣ thank you. ಎಂಕ್ಲೆಲ್ಲ ಏತ್ ಪುರ್ತಂಚ ಅಬ್ಬು ಬನರ ಅಬ್ಜಿ ಮೂಲು ಅದ. ಹ್ಮ್. ಹೊರ ಕರೆಕ್ಟ್ ಇತ್ತಲ್ಲ, ಬೊಕ್ಕ ಕರೆಕ್ಟ್ ಇಪ್ಪುದು. ಕರೆಕ್ಟ್ ಇಪ್ಪುಜಿ. ನೆಟ್ವರ್ಕ್ ಪಿಲ್ಲುನಲಾಗ ಆವೊಂದುಂಡು ಪಿಲ್ಲು ಮಿನ್ನ ಬಲ ಅಲ್ಲಿ ಗಂಜಿಜ್ಜು ನಿಕ್. ಅದು ಮುಟ್ಟಿನ ಪತ್ತೊಂದುಲ್ಲ ಇಕ್ಲೆತ್ತುಂಡು. ನಾನ 90 ಕೊರಂಡ ಉಂತುವೆ ಪನಂದುಲ್ಲೇರು ಜಗ್ಗು ಅನ್ನೆ. ಓ 90 ಕೊರಂಡ ಉಂತುವೇರು ಗೇರ್. 90 ದ ಉಲ್ಲೇರ. 90 ನಾಗೇಶ್ ಅಣ್ಣ, ಜಗ್ಗು ಬ್ರದರ್ ಕೊಂಚ 90 ಕೊರ್ಲೆ ಅವೇ ಉಂತುವೇರು ಗೇರ್. ರಮೇಶ್ ಅಣ್ಣೆ ಬತ್ತೆರ್ ಪಡುಬಿದ್ರಿ ಪಡುಬಿದ್ರಿ. ನಮಸ್ತೆ ಪಡುಬಿದ್ರಿ ಪಡುಬಿದ್ರಿ. ಏರ್ನ ವನಸಾಂಡೆ ದಾದಾ ಸ್ಪೆಷಲ್ ರಮೇಶ್ ಬ್ರದರ್? ಪಡುಬಿದ್ರಿದಾರು ಬಲೆ ಬಲೆ, ಸ್ವಾಗತ ಎರೆಗ್. ರಕ್ಷಿತಾ ಸಿಸ್ಟರ್ ಏಪಲ್ಲ ತಿರ್ಗುನೆ ಮಾರ್ರೆ, ವನಸು ಸರಿ ಮಲ್ತ್ ಬತ್ತೇರು ಅಂದಂದು. ಆರ್ ವನಸು ಸರಿ ಮಲ್ತ್ ಬತ್ತೇರು, ಇತ್ತೆ ತಿರ್ಗುಬೇರು. ಅವ ನಾಗೇಶನೆಲ್ಲ ಪಿದಾಡಿಯರು. Okay bye, good night sister brother, good morning, good all. Satish ಅಣ್ಣ ಓಲೆರ ಆಸ್ಟ್ರೇಲಿಯಾ ಪೋಲೆ, ಆಸ್ಟ್ರೇಲಿಯಾ ಪೋಯಿ. ಓಕೆ ಓಕೆ ನಾಗೇಶ್ ಅಣ್ಣ, ಆಯ್ತು ಕೊಡ್ದು ಲೈಕ್ ಬತ್ನಾಗ thanks ಇರೆಗ್. ಸಪೋರ್ಟ್ ಮಲ್ಪುಂಡ. ಇರೆಗ್ಲ good night, good morning ಪೂರ. ಕಾಂಡದಲ್ಲಾರ್ ಬಯ್ಯಡ ಪಂದು ಪೋಪೆರ್ ಎಂಕ್ಲೆಗ್. ಪುರ್ರು ಬೈಜ ಕೇನೊಂದುಲ್ಲೆರ್. ಇಜ್ಜಿ ಇಜ್ಜಿ ವಿಶಾಲ ಅಣ್ಣ, ಆರ್ ಬೈಜೇರ್ ಇನಿ. ಪುರ್ರು ಕೋಡೆ ಬೈದೆರ್, ಇನಿ ಬೈಜೇರ್. ಏರ್ ಪಡ ಬೈದಿನಿ? ನಿಕ್ಲೆನ ವನಸ ಆಂಡೆ ಕರಾವಳಿ ನ್ಯಾಚೂರ್ ಆಂಡ. ಕೇನೊಂದುಲ್ಲೆರ್. ಆಂಡ ಆಂಡ. ವನಸ ಆಂಡೆ ಎಂಕ್ಲೆಗ್ ಎಗ್. ಇರೆಗ್ ದಾದೆ? ಆ ನ್ಯಾಚೂರ್ ಅತ್ತಿ ನೇಚರ್. ಅವು ಈರೊಂಜಿ ಮೊರಾನಿ ಒರ ಪಂಡೆ. ಓ ಸಾರಿ ಸಾರಿ. ಕೊರ್ದನತ್ತ. ಮುರಾನಿ ಪಂಡು ಕೊಡುದಿಲ್ಲ, ಗೊತ್ತಾಪುಜತೆ. Sorry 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 sorry, very very sorry nature ಅವೇ. ಬಹ್ಮಿಲ್ಲ. ಮುರಾನಿ ಪಂಡು ಕೊಡ್ದು ಐಕೆ ಮನ್ಪುನಿ. ಈರೊಂಜಿ ಇತ್ತಂಡ ಒಂಜಿ ಕರೆಕ್ಟ್ ಮಲ್ತಂ ಪೋಪಾರಂದು ಮಾರ್ರೆ. ರಕ್ಷಿತಕ್ಕ, ನ್ಯಾಚೂರ್ ಅತ್ತಿ ಅವು ನೇಚರಿಯೇ ಅವು. ಈರೊಂಜಿ ಮುರಾನಿ ಒರ ಪಂತೆ ಅಂದ ಮುರಾನಿ ಪಂಡಾರಿ ಇರು nature nature. Sorry sorry. Big boss Rakshita ಪನೊಂದುಲ್ಲೆರ್. ಅಲೆ ಸುಜಾತಕ್ಕ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಬಿಗ್ ಬಾಸ್ ರಕ್ಷಿತಾ. ಅವು ಬಿಗ್ ಬಾಸ್ ರಕ್ಷಿತಾ ಅತ್ತಿ, ಸ್ಮಾಲ್ ಬಾಸ್ ರಕ್ಷಿತಾ ಅವು. ಜ್ಯೋತಿ ದೂರ ತಿರುಗಿ. ನಾಗೇಶ ನೆರೆ 90 ಬತ್ತುಂಡು. ಜಗ್ಗು ಅನ್ನೆ ಉಲ್ಲಾರೆ, 90 ಬತ್ತುಂಡು ಅರಿಜ್ಜೆರ ಅಂದು. ಚಂದ್ರಾತಿ ಅಕ್ಕ ದಾದವು? ಏನನ್ನ ಕಡಪುದರಿ ನನ್ಗೆ ತಗೊಂಡಿಜ್ಜಿ. ಚಾಕ್ಲೇಟ್ಗೆ. ರಮೇಶ್ ಬ್ರದರ್ ಓಕೆ ಪನೊಂದುಲ್ಲೆರ್. Okay okay. Hi hi Vishal brother. Okay Nagesh ಅಣ್ಣ ಪೋಯಿ ಪನೊಂದುಲ್ಲೆರ್. ಆಸ್ಟ್ರೇಲಿಯಾಗ್ ಪೋಯಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. 90 ಇಜ್ಜಿಂಡ ನೈಟ್ ಪಾಡೊಂದು ನಲಿಪುಲೆ. ನೈಟ್. ನೈಟಿ ಪಾಡೊಂದು ನಲಿಪುಲೆ ಪನೊಂದುಲ್ಲೆರ್ ರಕ್ಷಿತಾ ಅಕ್ಕ. ಬೆಸ್ಟ್. ಓ. ಐಡಿಯಾ ಹಾಕಿಂಡಾರ್ನ. ಹ್ಮ್. ಇಷ್ಟನೇ ಐಡಿಯಾ. ಹ್ಮ್. ಆರ್ಲಕ್ಕ ಐಡಿಯಾ ಕೊರಡು. ಉಡುಪಿಗೆ ಪೋರೆಗೆ ಕಾಸು ಇಜ್ಜಿ ಮುಲ್ಪ, ನಾನು ಆಸ್ಟ್ರೇಲಿಯಾ ಗೋಡೆ ಪೋಪುನಿ ಅತೇ. ಸತೀಶ್ ಅಣ್ಣ ಅರೆ ಅರ್ಪ ಪನೊಂದುಲ್ಲೆರ್ ಉಡುಪಿಗೆ ಪೋರ್ನೆ ಕಾಸು ಇಜ್ಜಿ ಮುಲ್ಪ ಅಂದ್ ಅಂದ್ ಮರ. ಉಡುಪಿ ಪೋರ್ನೆ ಕಾಸು ಇಜ್ಜಿ. It's okay ಅಣ್ಣ ಪನೊಂದುಲ್ಲೆರ್. ಕರಾವಳಿ ನೇಚರ್ ಎಂಕ್ ನ್ಯಾಚುರ್ ಉಂದೆ ಬರ್ಪುಂಡು ಮಾರ್ರೆ nature. Hi Vishal brother, hi Vishal brother. ಪಾತೆರ್ಲೆ ಪಾತೆರ್ಲೆ. Big boss Rakshita big boss ಉಲ್ಲಾಲ್ ಪನೊಂದುಲ್ಲೆ ರಕ್ಷಿತಕ್ಕ. ಅಂದ ಅಂದಿ ಬಿಗ್ ಬಾಸ್ ಎಲ್ಲಾಲ್. ಚಂದ್ರಾತ್ಯಕ ಪನೊಂದುಲ್ಲೆರ್ ಮಂಗಳೂರು ಪುತ್ರ ಕೊಡಗಿನ ಮಿತ್ರ ಹಾಯ್ ಪನೊಂದುಲ್ಲೆರ್. ವಿಶಾಲನ್ನ ಉಲ್ಲರೆ ಇರೆ? ಚಂದ್ರಾತ್ಯಕ ಹಾಯ್ ಪಂಡೆರ್ತುಲೆ. ಅರೆ ಒಂಜಿ ಹಾಯ್ ಪನ್ಲೆ. ಅರೆಗ್ ಒಂಜಿ ಹಾಯ್ ಪನ್ಲೇರು. ಅರೆ ಹಾಯ್ ಅಕ್ಕ ಪಂಡೇರ್ ಚಂದ್ರಾವತಿ ಅಕ್ಕ. ಹಾಯ್ ಅಕ್ಕ ಪಂಡೇರ್ ಅವೇ. ಕೊಡಗಿನ ಪುತ್ರ ಕೊಡಗಿನ ಮಿತ್ರ, ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಆರ್ನ ಪುದರ್ ವಿಶಾಲ್. ಇರೆಗ್ ಹಾಯ್ ಪಂಡೇರ್ ಚಂದ್ರಾವತಿ ಅಕ್ಕವೇ. ಚಂದ್ರಾವತಿ ಅಕ್ಕ ಏನಂದ್ರೆ ಮಾರಿ ಬತ್ತಿಜ? ಇಜ್ಜಿ ಇಜ್ಜಿ, ಮಾರಿ ಬತ್ತಿಜ್ಜಿ. ಮಾರಿ ಕೋಡೆ ಬತ್ತಿತ್ತೇರು. ಕೊಡ ಬೈದಾರಾ ಪೋಯತ್ತೇನು. ಕೋಡೆ ಬತ್ತಿತ್ತೇರು ಮಾರಿ, ಇನಿ ಬೈಜೇರು. ನಾಗೇಶನೇ ಪನಂದ್ರೆ ಆಸ್ಟ್ರೇಲಿಯಾ ಫ್ರೀ ಪ್ರವೇಶಗೆ. ಓ ಆಸ್ಟ್ರೇಲಿಯಾ ಫ್ರೀ ಪ್ರವೇಶ, ನಾಗೇಶನೇ ಭಯಂಕರ ಗುರ್ತುಂಡ ಆಸ್ಟ್ರೇಲಿಯಾದ ಫ್ರೀ ಪ್ರವೇಶಗೆ. ಅತಿ ಅವು ನೇಜಾರು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಓ ಒರಿ ಒರಿ ಒಂಜೊಂಜಿ ಪನ್ಪೇರು ಮಾರ್ರೆ, ನೇಚರ್ ಮಾರ್ರೆ, ಅವು ದಾಯಿ ಪುದರ್ ಹಾಲ್ ಮಲ್ಪುವರಿಯೇ. ಆತು ಶೋಕದ ಪುದರ್. ಆತು ಶೋಕುದ ಪುದರ್ ಪೋದು ಪಿರ ಬರೋಡಿಲ್ಲಾಗ ಪನೊಂದುಲ್ಲೇರು. ನಾಗೇಶ್ ಅಣ್ಣೆ ಸತೀಶ್ ಅಣ್ಣಗ್ ಮಾತ್ರ, ಸತೀಶ್ ಅಣ್ಣಗ್ ಮಾತ್ರ ಅಂಚ ಅಂಚ ಮಾತ್ರತೆ. ಈಗ್ಲ ಬರ್ಪಾತೆ. ಆ ಜುಬೇದಕ್ಕ ಬತ್ತೀರ್, ಬಲೆ ಬಲೆ ಜುಬೇದಕ್ಕ, ಆಯ್ ಪನೊಂದುಲ್ಲೇರು. ಆಯ್ ಜುಬೇದಕ್ಕ, ಅಂಚೊಲ್ಲರ್ ಒನಸಣ್ಣೆ ದಾದಾ ಸ್ಪೆಷಲ್ ಇನಿ, ಒಂಜಿ ಲೈಕ್ ಕೊರ್ಲೆ, ಲೈಕ್ ಕೊರ್ತು ಸುಜಾತಕ್ಕ ಪಿದಾರ್ನಿಗೆ ಗುಡ್ ನೈಟ್ ಪನೊಂದುಲ್ಲೇರು. ಜ್ಯೋತಕ್ಕ ದೂರ ಪೋತಿರು ಸುಜಾತಕ್ಕ. ಓಕೆ ಓಕೆ ಸುಜಾತಕ್ಕ, ಐತು ಹೊರ್ತು ಬತ್ತಿನಾಯ್ಕ ಮಸ್ತ್ thanks ಇರೆಗ್. Good night, sweet dreams, take care, bye bye. ಏರ್ ಪೂರ ಲೈಕ್ ಸುಜಾತಕ್ಕ. ಕೊರ್ತುಜಾರು, ಒಂಜಿ ಒಂಜಿ ಲೈಕ್ ಕೊರ್ಲೆ. ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೇರು ಜುಬೇದಕ್ಕ. ಜುಬೇದಕ್ಕ ನೆಟ್ವರ್ಕ್ ಇಜ್ಜಿ. ಓ ಆವು ನಾಗೇಶ್ ಅಣ್ಣ ಬುಡ್ದು ಬರಡೆ ಪನೊಂದುಲ್ಲೇರು. ಅರೆ ಪೋಡಿಗೆಲ ಆಪುಂಡು ನಾಗೇಶ್ ಅಣ್ಣ ಬುಡ್ದು ಬರ್ಪೆರಂದ್. ಇಜ್ಜಿ ಇಜ್ಜಿ ಬುಡ್ದು ಬರ್ಪುಜೆರ್ ಅವೇ ಸತೀಶ್ ಅಣ್ಣ, ಇರೆನ್ ಲೆತ್ತೊಂಬುದು ಬುಡ್ದು ಬರ್ಪುಜೆರ್, ಇರ್ ಟೆನ್ಷನ್ ಮಲ್ಪೊಡ್ಚಿ. ಪೋಡಿಗೆ ಅಂದ್. ಅರೆ ಪೋಡಿಗೆ ಅಂದ್. ಚಂದ್ರಾವತಿ ಅಕ್ಕ ಮಂಗಳೂರು ಪನೊಂದುಲ್ಲೇರು ಅಂದೆ, ಮಂಗಳೂರು ಪನಂದ್ರೆ ಚಂದ್ರಾವತಿ ಅಕ್ಕ. ಅಲ್ಲ ಚಂದ್ರಾವತಿ ಅಕ್ಕ ಕಜಿಪು ದಾದಕ್ಕೆ ಏನೊಂದುಲ್ಲೇರು ವಿಶಾಲ್ ಅನ್ನೆ. ಚಂದ್ರಾವತಿ ಅಕ್ಕ ಇರೇ ಕಜಿಪು ದಾದಕ್ಕೆ ಏನೊಂದುಲ್ಲೇರು. ವಿಶಾಲ್ ಅಣ್ಣನ್ ಕೇನ್ನೆತಾರ್ ಕಾಲೇಜ್ ಪೋಪುನ. ಅವು ರಕ್ಷಿತ್ ಅಕ್ಕ ಕೇಂಡೇರು. ಅರೆ. ವನಸಾಂಡ್ ಬಸಲೆ ಕಜಿಪಿ, chicken fry. ಓ ಸೂಪರ್. ಬಸಲೆ ಕಜಿಪ್ಲ ಚಿಕನ್ ಫ್ರೈ ಲಾಗೆ. Super super. ಲೈವ್ಗ್ ಜನ ಬೋರ್ಡ್ ಆತ ಬೊಕ್ಕ ಐಕ್ ಪನ್ನಿ. ಆ ಅಂದ ಅಂದ ಅವಳು ಆಸ್ಟ್ರೇಲಿಯಾ ಬುಡ್ದು ಬತ್ತೆರಡ ಮೂಲು ಜನ ಇಜ್ಜಾತೆ ಐಕ್ ಬನ್ನಿ ಆತೆ ಅಂದಂದು. ಈರ್ ಆಸ್ಟ್ರೇಲಿಯಾಡ್ದೆ ಲೈವ್ಗ್ ಬಲ್ಲೆ ಸತೀಶ್ ಅಣ್ಣ, ಆಸ್ಟ್ರೇಲಿಯಾ ಇತ್ತಾರಡಲ್ಲ, ಆಸ್ಟ್ರೇಲಿಯಾಡ್ದೆ ಲೈವ್ಗ್ ಬಲ್ಲೆ ಅವಿ. ವಿಶಾಲ್ ಅಣ್ಣನ ರಕ್ಷಿತಕ್ಕ ಕ್ವಶನ್ ಏನಾರ ತಾರ ಆನ್ಸರ್ ಕೊಡ್ತಿರತ್ತ. ಜ್ಯೋತಿ ಆಲ್ನ ಊರುಡೆ ಉಲ್ಲೊಲು ಮುರಾಣಿ ಸಂಡೆ ನಮ್ಮಡೆ ಬೈದೊಲು ಪನೊಂದುಲ್ಲೇರು ಸುಜಾತಕ್ಕ. ಅಂದೆ ಸಂಡೆ ಇರ್ನಡೆ ಬೈದೇರಾ? ಸುದ್ದಿಲಿದ್ದೆ ಬಾರಿ ಕಡಿಮೆ. ಕೋಡೆ ಬೈದೇರಾರು. ಬೈದೇರ್ ಬಕ್ ಒಂಜಿ. ಕೋಡೆ ಬೈದೇರಾರು, ಬೇಗ ಪೋತೇರಾರು ಬತ್ತದು, ಆರ್ ಬಿಸಿ ಇಪ್ಪೊಡು. ಬರೋ. ಎಂಕ್ ತರಕಾರಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅಲ್ಲೇ ಚಂದ್ರಾವತಿ ಅಕ್ಕಕ್ಕೆ ತರಕಾರಿಗೆ ವಿಶಾಲ್ ಅಣ್ಣ. ವಿಶಾಲ್ ಅಣ್ಣ ರಕ್ಷಿತಕ್ಕ ಕಾಲೇಜ್ ಪೋಪರ ಅಂದ್ ಕೇನೊಂದುಲ್ಲೇರು ಇರೇನು. ಇದು ಗುಡಕೇನು ರಕ್ಷಿತಕ್ಕ. 7 ಜನ ಉಲ್ಲೇರು ಐಡಿಡ್, ಎಡ್ಮ ಜನ ಉಲ್ಲೇರು. ಆರು ಬರ್ಪುಜರ ತುಳು ಕನ್ನಡ ಬುಕ್ ಒರಿ ನನ್ನ ಅಕ್ಕ ಬೈದಿರು ಬಂದಿರತ್ತ. ಒರ್ಂಬ ಜನ ಉಲ್ಲಾರು, ಬಲೆ ಗೈಸ್ ಪಾತೆರ್ಗ. ಏರು ಉಲ್ಲರ್ ತುಕ್ಕ ಒಂಜೊಂಜಿ ಕಮೆಂಟ್ ಮಾಡಿ ಒಂಜಿ ಲೈಕ್ ಕೊರ್ಜರ್ ಲೈಕ್ ಕೊರ್ಲೆ. ಬಲೆ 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 ಬಲೆ. ಏರ್ಲ ಜನ ಆಜಿ ಜನ ಉಲ್ಲಾರು. ಸತೀಶ್ ಅಣ್ಣನ್ ಒರ ಗೋವಾಡ್ ಬುಡ್ದು ಬಲೆ ನಾಗೇಶ್ ಅಣ್ಣ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಪಾಪ ಮಾರ್ರೆ. ಸತೀಶ್ ಅಣ್ಣನ್ ಒರ ಗೋವಾಡ್ ಬುಡ್ದು ಬಲೆ ನಾಗೇಶ್ ಅಣ್ಣ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅರೆನ್ ಗೋವಾಡೆ ಬುಡ್ದು ಬರೊಡುಗೆ ತೂಲೆ ಸತೀಶ್ ಅಣ್ಣ, ಎರಡು ಗೋವಾಡೆ ಬುಡ್ದು ಬರೊಡುಗೆ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಪಾಪ ಮಾರ್ರೆ. ಆರ್ ಬೋಡಿಯ ಚಂದ್ರಾವತಿ ಅಕ್ಕ, ಸತೀಶ್ ಅಣ್ಣೆ ಬೋಡು, ಅರೆನ್ ಬುಡ್ದು ಬರ್ಪುನ್ ಬೊಡ್ಚಾವೆ. ಜನ ಇಜ್ಜಿ. ಆರ್ ಪಾಪ ದನ್ನೆ ಮಾರ್ರೆ. ಪಾತೆರ ಜನ ಇಜ್ಜಿ. ಈರಾರೇನು ಬುಡ್ದು ಬರೊಡು ಪನೊಂದುಲ್ಲರತ್ತ. ಯಾನ್ ಬೇಲೆಗ್ ಪೋಪುನು ರಕ್ಷಿತಕ್ಕ ಪನೊಂದುಲ್ಲೆ. ರಕ್ಷಿತಕ್ಕ ಉಲ್ಲಾರೆ ಅಲ್ಲ ವಿಶಾಲನ್ನೇ ಪನೊಂದುಲ್ಲೆರ್, ಯಾನ್ ಬೇಲೆಗ್ ಪೋಪುನು ರಕ್ಷಿತಕ್ಕ ಪನೊಂದುಲ್ಲೆರ್. ಆರ್ ದೂರ ಪೋಯೆರ್ ರಕ್ಷಿತಕ್ಕ. ಆರ್ ಟೀ ಬೇರೆ. ಆರ್ ಬಿಗ್ ಬಾಸ್ಗೆ ಪೋಯೆರ್ ಅಂದ್. ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಆ ಉಲ್ಲೇರು ಅಂದೇ. ಅವು ಈರ್ನ ಡಿ ಪಿ ತೂದುಕ್ಕೆ ಎನ್ನಿ ಪನೊಂದುಲ್ಲೇರು ಅಂದೇ. ಈರ್ನ ಡಿ ಪಿ ತೂದುಕ್ಕೆ ಎನ್ನಿ. ಅಂಚ ಅಂಚ. ಮೂಜಿ ಜನ ಉಲ್ಲೇರು ಬಲರೆ ಸೇರುಲ್ಲರು. ದಾಯೆಗ್ ಚಂದ್ರಾವತಿ ಅಕ್ಕ ಬುಡ್ದು ಬರ್ಪುನಿಗೆ ನಂದುಲ್ಲೇರಲೆ ಸತೀಶ್ ಅನ್ನೆ. ಚಂದ್ರಾವತಿ ಅಗರನ್ ಗೋವಾಡ್ ಬುಡ್ದು ಬರಡ್ ಪಂಡರತ್ತೆ. ದಾಯೆಗ್ ಚಂದ್ರಾವತಿ ಅಕ್ಕ ಬುಡ್ದು ಬರ್ಪುನಿಗೆ ನಂದುಲ್ಲೇರ್ ಸತೀಶ್ ಅನ್ನೆ. ಓಕೆ ಡಿ ಪಿ ಒವ್ಲ ಪಾಡೊಲಿ ಅತ್ತೆ ಪನೊಂದುಲ್ಲೆರ್ ಅಂದ ಅಂದ ವಿಶಾಲಣ್ಣ ಒವ್ಲ ಡಿ ಪಿ ಪಾಡೊಲಿ. ಒವ್ಲ ಪಾಡೊಲಿ. ತೊಂದರೆ ಇಜ್ಜಿ. ಡಿ ಪಿ ಒವ್ಲ ಪಾಡೊಲಿ. ಸತೀಶ್ ಅನ್ನೆ ಪಾಪದಾರ್ ಪಂದ್ ಅರೆಗ್ ದಾದಲ ಪನ್ಪೆರ್ ಮಾತೆರ್ಲ. ಅಂದ ಅಂದ್ ರಕ್ಷಿತಕ್ಕ ಸತೀಶ್ ಅನ್ನೆ ಪಾಪದಾರ್ ಅಂದ್ ಅರೆಗ್ ದಾದಲ ಪನ್ಪೆರ್ ಮಾತೆರ್ಲ ಅತೆ. ಅಂದ್ ಅಂದ್ ಯಾನ್ ಉಲ್ಲೆ ಪನೊಂದುಲ್ಲೆರ್. ರಕ್ಷಿತಕ್ಕ ತೆಲ್ತೊಂದುಲ್ಲೆರ್. ವಿಶಾಲ್ ಅನ್ನೆ ಉಲ್ಲೆರ್ಗೆ ಉಲ್ಲರೆ ಓಕೆ. ಯಾನ್ ಗೋವಾಡ್ ರಡ್ಡ್ ತಿಂಗೊಲು ಬೇಲೆ ಮಲ್ದೆ ಬೊಕ್ಕ ದಾದ ಪೋಡಿಗೆ ಅರೆಗ್. ಅಂಚನೆ ಬರೊಲಿ. ಗೋವಾಡ್ ರಡ್ಡ್ ತಿಂಗೊಲು ಬೇಲೆ ಮಲ್ದೆರ್ಗೆ. ಬೊಕ ಅರೆಗ್ ಗೋವಾ ಪೂರ ವಾ ಲೆಕ್ಕ. ಅವ ಗೋವಾಡ್ ಪೊನ್ನು ಸೆಟ್ ಆಪುಂಡಿಯೇ ಪನೊಂದುಲ್ಲೆರ್ ಸರೋಜಕ್ಕ. ಸರೋಜಕ್ಕ ಓಲಿತ್ತಾರೆ ಈತ್ ಪೊರ್ತು. ಸರೋಜಕ್ಕ ಈತ್ ಪೊರ್ತು ಓಲಿತ್ತಾರೆ ಇರ್. ಆರ್ ಒಣಸ್ ಪೂರ ಓದಿತ್ತೆರ ಅಂದ್. ಗೋವಾಡ್ ಪೊನ್ನು ಸೆಟ್ ಆಪುಂಡಿಯೇ ಪನೊಂದುಲ್ಲೆರ್ ಪಾಪ ಮಾರ್ರೆ. ಗೋವಾ ದಾದ ಬೊಡ್ಚಿ ಪನೊಂದುಲ್ಲೆರ್. ಗೋವಾ ದಾದ ಬೊಡ್ಚಿ ಗೋವಾದ ಬೊಡ್ಚಿಗೆ ಅರೆಗ್. ರಕ್ಷಿತಕ್ಕ ದಾದ ಮಲ್ಪುನು ಪನೊಂದುಲ್ಲೆರ್ ವಿಶಾಲನ್ನೆ. ರಕ್ಷಿತಕ್ಕ ಇರ್ ದಾದ ಮಲ್ಪುನು ಕೇನೊಂದುಲ್ಲೆರ್ ವಿಶಾಲನ್ನೆ. ರಕ್ಷಿತಕ್ಕ ಉಲ್ಲಾರೆ. ಯಾನ್ ವನಸ್ ಪನೊಂದುಲ್ಲೆರ್. ಆ ಈರ್ ವನಸ್ಗ್ ಪೋಯಿನ್ಯಾ. ಪಣ್ಣೆತಾರ್ ಒಣಸ್ ಬೋದಿಪ್ಪುಂಡು ಓ ಕರೆಕ್ಟ್ ಈರ್ ಪಂಡೆ ಎಂಕ್ಲೆನ್ ಆರ್. ಪೂರ ಬುಡ್ದು ಈರ್ ಒರ್ತಿ ವನಸ್ಗ್ ಪೋಯಿನ್ಯಾ ಮಾರ್ರೆ ಸರೋಜಕ್ಕ. ಈತ್ ಜನ ಉಲ್ಲೆರ್ ಮೂಲು. ಒಂಜಿ ವನಸ್ಗ್ ಬರ್ಪರ ವನಸ್ ಮಲ್ಪರ ಅಂದಲ ಕೇಂಡರ್ ಈರ್. ಆ ಚಂದ್ರಾವತಿ ಪನೊಂದುಲ್ಲೆರ್ ಅರೆಗ್ ಒವು ಪೊನ್ನು ಬೋಡು ಅವೇನ್ ತೂವಡ್ ಅಂಚ ಪನ್ನಿ ಆರ್ ಬೋಡು ಪಾಪ ಸತೀಶ್ ಅನ್ನೆ ಬೋಡು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದ್ ಅಂದ್ ಸತೀಶ್ ಅನ್ನೆ ಬೋಡಿಯೇ. ಸರಿ ವನಸ್ ಮಲ್ತಾರತೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಸರೋಜಕ್ಕ ಸರಿ ವನಸ್ ಮಲ್ತಾರತೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಲೇ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣಗ್ ಸತೀಶ್ ಅಣ್ಣಗ್ ಒವು ಪೊನ್ನು ಬೋಡು ಅವೇನ್ ತೂವಡ್ ಅಂಚ ಪನ್ನಿ ಆರ್ ಬೋಡು ಪಾಪ ಸತೀಶ್ ಅನ್ನೆ ಬೋಡು ಪನೊಂದುಲ್ಲೆರ್. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಗೋವಾದ ಪೊನ್ನುಲು ಸತೀಶ್ ಅಣ್ಣಗ್ ಬೊಡ್ಚಿ ಸರೋಜಕ್ಕ ಅಕ್ಲೆಗ್ ಡ್ರೆಸ್ಸಿಂಗ್ ಸೆನ್ಸ್ ಇಜ್ಜಿಯೇ. ಸತೀಶ್ ಅಣ್ಣಗ್ ಊರ್ದ ಪೊನ್ನುವೇ ಆವು ಪನೊಂದುಲ್ಲೆರ್. ಅರ್ಧರ ಸುಲಭ. ಅನ್ನ ಊರ್ದ ಪೊನ್ನೆ ಆವುಗೆ ಸತೀಶ್ ಅಣ್ಣಗ್ ಊರ್ದ ಕೋರಿ. ಆ ಊರ್ದ ಪೊನ್ನು. ಊರ್ದ ಕೋರಿ ಅತ್ ಮಾರ್ರೆ ಊರ್ದ ಪೊನ್ನು ಆವು ಪನ್ನಿ ಸತೀಶ್ ಅಣ್ಣಗ್ ರಕ್ಷಿತಕ್ಕ. ಪೂರ ಖಾಲಿ ಬರೊಡ್ಚಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಖಾಲಿ ಮಲ್ತಾರೆ ಪೂರ. ಓ ಯಾನಿತ್ತೆ ಬರ್ಪುನಿಂದ್ ಇತ್ತೆ ಮಾರ್ರೆ. ರಾತ್ರೆ ಖಾಲಿ ಮಲ್ತಿಯರ ಬಲ್ಲಿ. ಖಾಲಿ ಮಲ್ತಿಯರ ಬಲ್ಲಿಯೇ ರಾತ್ರೆ ಒಂತೆ ಒಡಿಪೋಡು. ಒರಿಯನ್ ಉಪ್ಪು ದಿಯೋಡಿಗೆ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಯಾನ್ ಕಾಲೇಜ್ ಪೋಪುನ ವಿಶಾಲಣ್ಣ ಪನೊಂದುಲ್ಲೆರ್. ವಿಶಾಲಣ್ಣ ಆರ್ ಕಾಲೇಜ್ ಪೋಪುನಿಗೆ ಅಲ್ಲೇ. ಊರ್ಡ್ಲ ಉಲ್ಲೇರ್ ಇತ್ತವ ಇಜ್ಜೆರ್ ಒಂದಿಜ್ಜಿ ಉಲ್ಲೇರ್ ಬಾರಿ ಕಡಿಮೆ. ಬೆಂಗ್ಳೂರು ಪೂರ ಸೇಮ್ ಕ್ಯಾರೇಜ್ ಅಕ್ಲೆಗ್. Hi ವಿಶಾಲಣ್ಣ, hi hi hi. ಎಂಕುಲು ಬರ್ಪೆ ಬಂಡ ಬೊಕ್ಕ ಆತೆ ಅನ್ನ ಒನಸುಗು ಅಂದ ಅಂದಿಯೇ ಸತೀಶಣ್ಣ. ಎಂಕುಲು ಬರ್ಪೆ ಬಂಡಣ್ಣತೆ ಬೊಕ್ಕ ಆತೆ ಅವ್ಲು ಪನ ಒನಸ ಹೆಜ್ಜಿ. ರಕ್ಷಿತಕ್ಕ ವನಂದುಲ್ಲೆರ್ ಈರ್ನ ಬಾಯಿಡ್ ಕೋರಿ ಪಂಜಿ ಬುಂಡ ಬೇತೆ ದಾಲ ಬರ್ಪು ಜತೆ. Correct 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 correct. ಅವು ಊರ್ದ ಪೊನ್ನು ವನ್ಯತೆ ಎಂಕ್ ಕೋರಿದನ ನೆಪಂಡು ಊರ್ದ ಕೋರಿ ಎನ್ನಿ ಅನ್ನ ರಕ್ಷಿತಕ್ಕ. ಈರ್ ಪನ್ಯ ಕರೆಕ್ಟ್ ಮಾತ್ರ. ಈರ್ನ ಬಾಯಿಡ್ ಕೋರಿ ಪಂಜಿ ಬುಂಡ ಬೇತೆ ದಾಲ ಬರ್ಪು ಜತೆ ಅಂದ ಅಂದ್. ಹತ್ತು ಲಕ್ಷದಕ್ಕ ಸತೀಶನ್ನೇ ಕೋರಿ ಪಂಡರ್ ಬೊಕೊಂಜಿ ಏರ ಕೋರಿ ಪಂಡರತ್ತ ಈ ಜನಕ್ಕೆ ಕೋರಿದನೆ ಮಂಡಿ. ಆ ಶುಭಕ್ಕ ಬತ್ತೀರ. ಹಾಯ್ ಶುಭಕ್ಕ, ಎಂಚಲ್ಲಾರ ಒನಸಾಣೆ ದಾದಾ ಸ್ಪೆಷಲ್ ಶುಭಕ್ಕ ಲೈವ್ ಬತ್ನಾಗ ಸ್ವಾಗತ ಇರೆಗ್. ಸರೋಜಕ್ಕ ಸತೀಶ್ ಅನ್ನ ಬಲೆ ಒರಿಯಾಗ ಯಾವ ಒನಸು. ಸರೋಜಕ್ಕ ವನಂದುಲ್ಲೆರ್ ಸತೀಶ್ ಅನ್ನ ಬಲೆ ಒರಿಯಾಗ ಯಾವ ಒನಸು ವನಂದುಲ್ಲೆರ್. ಆ ಒರಿಯನ ಉಂಡುಗೆ ಎಂಕ್ಲೆಗ್ ಇಜ್ಜಿ ಮಾತ್ರ. ಎಂಕ್ಲೆ ಇಜ್ಜ ಮಾರೆ ಒನಸು ಸರೋಜಕ್ಕ ಇರಾವಲಿ ಮಾರ್ರೆ. ಹಾಯ್ ಶುಭಕ್ಕ. ಶುಭಕ್ಕ ಲೈಕ್ ಕೊರ್ಜಾರಂತ ಲೈಕ್. ಆವಿಯ ಸರೋಜಕ್ಕ ಎಂಕ್ಲೆಗ್ ಬುಡ್ದು ಉಂಡರೆ ಏ ಏ ಇರೇನ ಮನಸ್ಸು ಪನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಆವಲಿಯೇ ಸರೋಜಕ್ಕ ಎಂಕ್ಲೆನ ಬುಡ್ದು ಉಂಡರೆ ಏ ಇರೇನ ಮನಸ್ಸು ಪನಂದುಲ್ಲೆರ್. ಇರಾವಲಿ ಪನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೇ ಸರೋಜಕ್ಕ ಪನಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಾದಲಾವಡ ಅಣ್ಣ ಈರ್ ಎಡ್ಡೆ ಪಾತೆರುವರು ಪನಂದುಲ್ಲೆರ್ ವಿಶಾಲ್ ಅಣ್ಣೆ. ಅಂದೆ ಎಂಕೆ ಗೊತ್ತುಜಿ ಮಾರ್ರೆ ಎಡ್ಡೆ ಪಾತೆರ್ವೆ ನಾನು. Okay okay thank you ಅವಿ, thank you. ಅಯ್ಯೋ. ಆವು ಸತೀಶ್ ಅಣ್ಣ ಬುಡರೆ ಗೊತ್ತುಜ್ಜಿ ಆರ್ ಫಸ್ಟ್ ಎಂಕುಲು ಗುರ್ತ ಮಾರ್ರೆ. ಓ ಅಂಚ ಫಸ್ಟ್ ಗುರ್ತಾರ್ ನತೆ. ಅಂದ ಅಂದ ಫಸ್ಟ್. ಫಸ್ಟ್ ದ ಗುರ್ತದ ಸರೋಜಕ್ಕ ಅಂಚ ಅರೆಗೊಂಜಿ ಅರೆನೊಂಜಿ ಬುಡ್ರ ಆಪುಜಿ ಅಂದ ಅಂದ್ ಫಸ್ಟ್ ದ ಆರ್. ಫಸ್ಟ್ ದ ಕಾರುಲ್ಲೇರು. ಅವು ಸತೀಶ್ ಅಣ್ಣೆ ಬುಡ್ರೆ ಗೊತ್ತುಜ್ಜಿ ಆರ್ ಫಸ್ಟ್ ಅಂದ್ ಎಂಕುಲು ಗುರ್ತ ಮಾರ್ರೆ ಅಂದ ಅಂದ ಅಂದ್ ಫಸ್ಟ್ ದಾರು. ಬೊಕ್ಕ ಸವಿತಕ್ಕ. ರಕ್ಷಿತಕ್ಕ ಇಜ್ಜರ? ರಕ್ಷಿತಕ್ಕ ಉಲ್ಲೇರು ವಿಶಾಲ ಅಣ್ಣ ತುಲ್ಲೆ ಬತ್ತೇರತೆ. ಅಲ್ಲ ರಕ್ಷಿತಕ್ಕ ನೀನಡ ಪನೊಂದುಲ್ಲೇರು ದಾದ ಗೊತ್ತುಂಡ ಆ ಅಂದು ಈರೊಂಜಿ ಅರೆಗ್ ಅಣ್ಣಗ್ 5 ಕೆಜಿ ಕೋರಿ 5 ಕೆಜಿ ಪಂಜಿದ ಕಜಿಪು ಮಲ್ತದು ಅರೆಗ್ ಕೊರ್ಲೆ ಏತ್ ಬೋಡ ಆತ್ ತಿನ್ನಡ್ ಬೊಕ ಆರ್ನ ಬಾಯಿಡ್ ಪಂಜಿ ಕೋರಿ ಪಂದ್ ಬರ್ರೆ ಬಲ್ಲಿ ಪನೊಂದುಲ್ಲೆರ್. ಕರೆಕ್ಟ್ ಪಂಡರ್ ಇರು. ಯಾನ್ ಅವರ ಅಂಚನೆ ಮನ್ಪೆ ಇರ್ನ ಕುಲ್ಲದಿ ಏತ್ ಬೋಡ ಆತೆ ತಿನ್ನೋಡು ಸಮೋಟೆ ಆರ್ ಪಂಡ ಡೈಲಾಗ್ ಸರಿ. ರಕ್ಷಿತಕ್ಕ ಉಲ್ಲೇರಿಯೇ ಯಾನ್ ಉಲ್ಲೇ ಯಾನ್ ಪನೊಂದುಲ್ಲೆರ್. ಉಲ್ಲೇರು ಉಲ್ಲೇರು ವಿಶಾಲನ ರಕ್ಷಿತಕ್ಕ ಉಲ್ಲೇರು ಅವೇ. ಕರೆಕ್ಟ್ ಯಾನ್ಲ ಅವರ ಪನ್ಪೆದ ಅವೇ ಡೈಲಾಗ್ ಅವೇ ಡೈಲಾಗ್ ಅರೆ ನೀ ಪನ್ನಿ ಇರಿಗೆ. ಅರೆಲ್ಲ ಗೊತ್ತುಂಡಪ್ಪ ರಕ್ಷಿತಕ್ಕ ಗತ್ತ. ಯಾನ್ ಪನ್ಪೆರಿಗೆ. 5 ಕೆಜಿ 5 ಕೆಜಿ ಯಾವೇ ರಕ್ಷಿತಕ್ಕ 5 ಕೆಜಿ ಕೋರ್ಲ 5 ಕೆಜಿ ಪಂಜಿಲ್ಲ. ಬಂಜಿಗೆ ದಿಂಜಿದ. ಯಾವ ಜನ ಕಡಿಮೆ ಆಪುಂಡಿ. ಮಂಡೆ ಕಟ್ಟೊಂದ ಅಂಡಿ. 5 ಕೆಜಿ ಒಡೆ ಯಾವು ಸತೀಶ್ ಅಣ್ಣೆ. ಓಕೆ ಸರೋಜಕ್ಕ ಪನೊಂದುಲ್ಲೆರ್. ಈರ್ನ ವಾಯ್ಸ್ ಸೂಪರ್ ಪನೊಂದುಲ್ಲೆರ್ ವಿಶಾಲ್ ಅಣ್ಣೆ. Okay okay thank you. ಏನ್ ಖುಷಿ ಆಂಡ್ ಎನ್ನ ವಾಯ್ಸ್ ಸೂಪರ್ ಪನೊಂದುಲ್ಲೆರ್ ಅತ್ತ. ಓಕೆ ಏರ್ ಪನ್ಪೆರ್ ಏರ್ಲ ಪನ್ಪುಜೆರ್ ವಿಶಾಲ್ ಅಣ್ಣೆ ಮಾತ್ರ ಪನ್ಪುನಿ. ಅಯ್ಯೋ ದೇವ. ಅಂದ್ ಸಮ ತಿನ್ನಡ್ ಬೊಕ್ಕ ಕೇನೆರೆ ಬಲ್ಲಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಅಂದರ್ ಕರೆಕ್ಟ್ ಪಂಡಿರಿ ಯಾಲರ ಅಂಚನೆ ಪನ್ಪೇರಿ ಸಮ ತಿನ್ನೋಡು ಬೊಕ್ಕ ಪನರಲ್ಲಿ ಕೋರಿ ಮೀನಂದು. ದಾದರಾಕ್ಷಿ ಅರೆಂಟ್ ತೊರ್ಪರೆ ಉಂಡ ಮಾರ್ರೆ. ತಿಂದಿದ್ದು. ತಿಂದುದ ಅರೆ ಅಂಚ ತಿಂದು ತೊರ್ಪರೆ ಉಂಡ ಮಾರ್ರೆ. ಎಂಚಿನ ಸರೋಜಕ್ಕ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಸರೋಜಕ್ಕ. ರಾಕ್ ವಿಲಾಗರ್ ಬತ್ತೀರ್. Hi hi rock ವಿಲಾಗರ್, ಹೇಗಿದ್ದೀರಾ ರಾಕ್ ವಿಲಾಗರ್? ಎಂಚೊಲ್ಲಾರು ವನಸಾಂಡೆ ಊಟ ಆಯ್ತಾ? ಏನು ಸ್ಪೆಷಲ್ ದಾದೆ ಸ್ಪೆಷಲ್? ಲೈಕ್ ಕೊಡೋದು ಲೈಕ್ ಕೊಡಿ. Like ಕೊರ್ಜಡ like ಕೊರ್ಲೆ, like ಕೊಡದಿದ್ರೆ like ಕೊಡಿ. ರಾಕ್ vlogger Bhavani Shankar ನನ್ನ ಪುದರ್ ಗೊತ್ತು ಜಂಗಾರ್, ಕೆಲವು ದಿನ ಅಣ್ಣ ಬರಂದೆ. ಹಾಯ್ ಚಂದ್ರಾವತಿ ಅಕ್ಕ, ಹಾಯ್ ಹಾಯ್ ಪಲ್ಲೆ. ಯಾನ್ ರಡ್ಡು ವನಸು ಮಲ್ಪೆ ಅವೇ ರಡ್ಡೆ ಬೊಡ್ಚಿ ಇರೆ ಬೊಡಿತ್ ನಾತುನ್ಲೆ ರಡ್ಡು ಬೊಡ್ಚಿ ಅವೇ ಸತೀಶಣ್ಣ ಇರೆಗೆ ಏತ್ ಬೋಡು ಆತುನ್ಲೆ ಕೋರಿಂಡತ್ತೆ ಕೋರಿ ಕೋರಿ. ಆ ರಕ್ಷದಕ್ಕ ಪಂಡಿತ ಕೋರಿಲ ಪಂಜಿಲ ಕನ್ನಟ ಬರ್ಪುಣ ಅಂದೆ ಪದ್ನೆಂಗಿಲ ಅವಲ. ಆರ್ ನೆನಪು ಮಲ್ತೇರಿತ್ತೆ ಕೋರಿದಲ್ಲ ಪಂಜಿದಲ್ಲ ರಕ್ಷಿತಕ್ಕ ಹೆಂಗೊತ್ತು ಜಿತ್ತೆ ಇನಿ ಕೋರಿ ಅವಡು ಕೋರಿ ಆಡ್ಬೇಕ ಪಂಜಿ ಅವಡು. ಇನ್ನು ಸಮ್ಮನಲ್ಲ ಸರ್ ಅಂತ. ಓಕೆ ಪೋಲೆ ಮಾರ್ರೆ ವನಸುಗ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಆರೆಂತ ಬರ್ರ ಅನ್ಪಿಜೆರ್ ಸರೋಜಕ್ಕ ಪೋಲೆ ಮಾರ್ರೆ ವನಸುಗಂದು. ಕೋರಿ ಗೂಡುಡು ಉಂಡುಗೆ ಸತೀಶನ್ನೆ ಪನೊಂದುಲ್ಲೆರ್. ಪಂಜಿ ತಿನರ ಬಲ್ಲಿಯೇ ಪನೊಂದುಲ್ಲೆರ್ ವಿಶಾಲನ್ನೆ. ಅಲ್ಲ ಪಂಜಿ ತಿನರ ಬಲ್ಲಿಗೆ ಯಾನ್ ತಿನ್ಪುಜಿ ವಿಶಾಲನ್ನ ಪಂಜಿ, ಯಾನ್ ಪಂಜಿ ತಿನ್ಪುಜಿ. ಪಂಜಿ ತಿನರ ಬಲ್ಲಿಯೇ ಪನೊಂದುಲ್ಲೆರ್. ಶಿವಕ್ಕ ಗುಡ್ ನೈಟ್ ಪಂಡೇರು. ಶಿವಕ್ಕ ಲೈಕ್ ಕೊರಿಯರೆ. Good night, good night ಶಿವಕ್ಕ ಇರೆಗ್. ಈತ್ ಬಡ್ದು ಲೈಕ್ ಬತ್ನಾಯ್ಕ ಮಸ್ತ್ thanks ಇರೆಗ್. Thanks thanks. Good night, bye, sweet dreams, take care, bye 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 ಶಿವಕ್ಕ. ತೊರತ್ ದೆಪ್ಪರೆ ಉಂಡ ಪಂಜಿ ಕೋರಿ. ಆ ತೊರತ್ ದೆಪ್ಪರೆ ಉಂಡೆ ಬನ್ನಿ ಆ ಕಡತೆ. ಒರಿ ತಿಂದ. ಓ ತೊರತ್ ದೆಪ್ಪರ್ನ ದಾದನ ಗೊತ್ತುಜ್ಜಿ ಸರೋಜಕ್ಕ, ತೊರಪ್ಪೊಡ ಬುಡ್ಚ ಗೊತ್ತಾಬುಜ್ಜಿ. ಒಟ್ಟಾರಂಜಿ ಒರ ಪಂಜಿ ಕೋರಿ ಮಲ್ತು ಎರಡೆಡ್ಡೆ ಎತ್ತುಂಡು. ತೊರತ್ತದ ಬಡಂಡ ಬೊಕ್ಕ ತೆಪ್ಪು ಒಂಜಿ ರೆಡಿ ಮಲ್ತು ಕೊರಡೆ. ಬೈಯರ್ ಬುಡ್ಸೊತ್ತಿದ್ದಲ್ಲ ಎಚ್ಚರಿಕೆ ಹಾಕಿರಾರು. ಅರ್ಥ ಆಯ್ಜಿ ಸರೋಜಕ್ಕ ಪನೊಂದುಲ್ಲೆರ್. ರಕ್ಷಿತಕ್ಕ ಅರ್ಥ ಆಯ್ಜಿಗೆ, ಅರ್ಥ ಆಯ್ಜಿ ಸರೋಜಕ್ಕ ಪನೊಂದುಲ್ಲೆರ್. ಅಂಚ ಅಂಚ ರಕ್ಷಿತ ಕತೆ ಅಂದ ಅಂಚನ ಅವು ಆರ್ನ ಬಾಯಿಡ್ ಏಪತ್ತು ಉಂಡಲ ಕೋರಿ ಪಂಜಿ ಪಂಡದು ಬರ್ಪುಂಡು. ಅವಂದ್ ಕರೆಕ್ಟ್. ಐಕೆ ಪನ್ನಿ ಸರೋಜಕ್ಕ ಪನೊಂದುಲ್ಲೆರ್. ಅವಂದ್ ಅಂದ್ ಅಂದ್ ಕರೆಕ್ಟ್ ಬಂದೇರ. ಅವು ದಾದ ಪಂಡ 5 ಕೆಜಿ ದಾಯೆಗ್ ಬೊಕ್ಕ ಸರೋಜಕ್ಕ ಪನೊಂದುಲ್ಲೆರ್. ಗಮ್ಮತ್ತು ತಿನ್ನರ. ಗಮ್ಮತ್ತು ತಿನರ ಆಪುಂಡು ಸರೋಜಕ್ಕ. 5 ಕೆಜಿ ಇರೆಗ್ ದಾದ ಆಪುಂಡು? ತಿರೆಗ್ ಬೋಡಂಡ ಒಂಜಿ 1/4 ಕೆಜಿ ಕೊರ್ಪೇನು. Prakash Das, Prakash brother hi hi Prakash brother, ಹೇಗಿದ್ದೀರಾ? ಊಟ ಆಯ್ತಾ? ಒಂದು ಲೈಕ್ ಕೊಡದಿರಾ ಲೈಕ್ ಕೊಡಿ. ಕನ್ನಡನೇ ತುಳುವೆ ಗೊತ್ತುಜ್ಜಿ. ತುಳುತ್ತಾರಂಡ ತುಳು. ಈ first time like ಬತ್ತಿನ ಮುರಣಿ ಬತ್ತಿತ್ತರ ದಾದ ಅಂದ್ಲ ಗೊತ್ತುಜ್ಜಿ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ತಿನಾಡು ಸರೋಜಕ್ಕ ಏತ್ ಬೋಡ ಆತ್ ತಿನಾಡು ಪನೊಂದುಲ್ಲೆರ್. ಕನ್ನಡ వచ్చి ఎందుకు ನಂದು. ಏತ್ ಬೋಡ ಆತ್ ತಿನಾಡು ಪನ್ಪೆರ್ ಮಾರ್ರೆ. ಏರ್ಲ ಕೊರ್ಪುನಂದ ಜೇರ್ಲೆಜ್ಜಿ ಪಂಜಿ. ಏತ್ ಬೋಡ ಆತ್ ಒಲ್ತು ತಿನ್ಪುನಿ ರಕ್ಷಿತಕ್ಕ? ಚೀ ಯಾನ್ ಪಂಜಿ ತಿನ್ಪುಜಿ, ಈರ್ ತಿನೊಡ್ಚಿ ಮಾರ್ರೆ ಸರೋಜಕ್ಕ. ಇರೆಗಿತ್ತೆ ತಿನ್ಲೆ ಅಂದ್ ಏರ್ ಪಂಡೇರಿ ಸರೋಜಕ್ಕ? ಇರೆಗ್ ತಿನ್ಲೆ ಅಂದ್ ಏರ್ ಪಂಡೇರಿ? ಯಾನ್ ಬೋಡಂಡ ಒಂಜಿ 1/4 ಕೆಜಿ ಕೊರ್ಪೆವಾನಿ, ಇರೆ ತಿನರ ಪಂಡೇನಾ? ಈರ್ ತಿಂದಿ ಜಡ ಇಪ್ಪಡು ಒರಿಂಡು. ಹಾ ಪ್ರಕಾಶ್ ಬ್ರದರ್ ತುಳುತ್ತಾರೆ ವನಸ ಆಂಡ್ ಕಜಿಪು ಕೋರಿ ಪನೊಂದುಲ್ಲೆರ್. ಅರೆಗ್ಲ ಕೋರಿ ಮಾತೆರ್ಲ ಕೋರಿ ಕೋರಿ ಪನ್ಪೆರ್ ಬೊಕ ಎನ್ನ ಬಾಯ್ಡ್ ಅವ್ವೇ ಬರ್ಪುನಿ ಮಾರ್ರೆ ಕೋರಿಂದು. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಬಂಗಾರ್ ಜನ ಆರ್ ವನಸ್ ಮಲ್ಪುನಗ ಮಾತೆರ್ಡಲ ಪಂಡೇರ್ ಎಡ್ಡೆ ಮನಸ್ಸು ಅತ್ತೆ ಅಂದ ಅಂದ ಚಂದ್ರಾವತಿ ಅಕ್ಕ. ಪಂಡ ಪಂತೇರಿ. ಆರ್ತುಲೆ ಬಂಗಾರ್ ಬಂಗಾರ್ ಜನ ಆರು. ಅರೆನ ಮಾರ್ಗನೆ ಅಡವದಿಕನೆ ಚಂದ್ರಾವತಿ ಅಕ್ಕ, ಅರೆನ ಅಡವದಿಕನೆ ಸತೀಶ್ ಅಣ್ಣನ್ ಬಂಗಾರ್ ಜನ ಆರು. ಆರ್ ವನಸ್ ಮಲ್ಪುನಗ ಮಾತೆರ್ಡಲ ಪಂಡೇರ್ ವನಸ್ ಮಲ್ಪೆ ಅಂದ್ ಅಂಚ ಮನಸಾರ್ ನಂದ ಅಂದ್. ರಕ್ಷಿತಕ್ಕ hi. Prakash brother like ಕೊರ್ಚೆರಡ like ಕೊರ್ಲೆ ಪ್ರಕಾಶ್ brother. ವನಸ್ ಆಂಡ್ಗೆ ಕಜಿಪು ಕೋರಿಗೆ ಅರೆಗ್ಲ ಎಂಕ್ಲೆಗ್ ಎಗ್ ಕಜಿಪು ಪ್ರಕಾಶ್ ಬ್ರದರ್. ಇರ್ ಲೈವ್ ಬತ್ತಿತ್ತಾರ ಫಸ್ಟ್ ಟೈಮ್ ಇತ್ತೆ ಫಸ್ಟ್ ಬತ್ತೀನಿ ಅತ್ತೆ ಪ್ರಕಾಶ್ ಬ್ರದರ್. ಯಾನಾರೆ ಫಸ್ಟ್ ಟೈಮ್ ತಿನ್ಬೇಕು ಗೊತ್ತುಜಿ ಲೇಟ್ ಲಾಸ್ಟ್ ಮುಟ್ಟ ಇರತ್ತೆ ಇತ್ತು ಬೈದರೆ ಏನೇ ಇರಬೇಕು. ಕೀರ ಅಪೂರ್ಪುಡೋರ ಬರ್ತ ನಮ್ಗೆ ಅರು ಏನಪ್ಪದ ಗ್ರೇಟ್ ಆಗ್ತಾರ ಆರು ಬರ್ತದೆ ಬೈದ್ದಿರದ. ಇತ್ತೆ ಎಡ್ಡೆ ಕಾಸ್ ತಿಕ್ಕೊಂಡು ಬಂಗಾರಗ ಅಂದ ಅಂದ ವಿಶಾಲ ಐಕೆ ಬನ್ನಿ ಅಡವದಿ ಕನ್ನಾರೆ ನಿಜಿನ ಮಾರ್ಗನ ಅಂದು. ರೇಟ್ ಜಾಸ್ತಿ ಇಟ್ಟ ಬಂಗಾರ. ರೇಟ್ ಜಾಸ್ತಿ ಅತ್ತೆ. ಪಂಜಿ ತಿನ್ನೋಡ್ಚಿ ಕಜಿಪ್ ಮಾಲ್ತ ತಿನ್ಲೇ ಬನಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಅಂದೆ ಅಂದೆ ಕಜಿಪ್ ಮಾಲ್ತೆ ತಿನ್ನೋಡು ಬೊಕ ಇಡೀ ಪಂಜಿ ಒಡೆ ತಿನ್ಪುನಿ ಮಾರ್ರೆ. ಇಡೀ ಒಂಜಿ ತಿನಾರ ಅಂದ್ ಫಸ್ಟ್ ಬೈದೆ ಪನೊಂದುಲ್ಲೇರ್. ಆ ಬೈದಾರೇರು ಲೈವ್ಗು ಒರ ತೂಯ್ಲೆಕೊಂಡಿರೇನು ಏಪ ಐನ ಕತೆ ಓಲು ಬೈದಾರು ಒಂಚೆ ಬೈದಾರು ದಾದ ಅಂದ್ ಗೊತ್ತುಜಿ ಒಟ್ಟಾರೆ ಬೈದಾರೇರು. ಒಲ್ತು ಬೈದಾರು ಏಪ ಬೈದಾರು ಒಯ್ಟೆ ಬೈದಾರು ಏಪ ಬೈದಾರು ಅಂದ್ ಗೊತ್ತುಜ್ಜಿ ಕರೆಕ್ಟ್. ಬೈದಾರೇರು. ಸರೋಜಕ್ಕ ಗುಡ್ ನೈಟ್ ಆವಂದ, ಗುಡ್ ನೈಟ್ ಆವಂದವೇ ಇರ್ನ ಗುಡ್ ನೈಟ್ ಇರಡ ನಿಪ್ಪಾಡು. ಪಾರಿ ಬಂದ ಎಂಕ. ಅಂದ. ಒಟ್ಟೆ ಬೈದಾರು. ಓಕೆ ಎಡ್ಡೆ ಆಡು. ಒಟ್ಟೆ ಬೈದಾರು ಎಂಚಿನಿ ಯಾಕ್ಲೆಗ್ಲ. ಬೊಡ್ಚಿ ಅಡೆ ಕಡಾವು ಬೊಡ್ಚಿ ಬೊಡ್ಚಿ ಅಡವು ದುಡ್ಡು ದಿಕ್ಕುಂಡತ್ತೆ ಚಂದ್ರಾವತಿ ಅಕ್ಕ. ಬಂಗಾರ. ಅಡೆ ಕಡೆಕ್ ದಿಕ್ಕಾರೇನು. ಅರೆಗ್ಲ ತೆಲ್ಕಿ ಹತ್ತುಂಡು. ಪ್ರಕಾಶ್ ಅಣ್ಣ ಎಲ್ಲ ತೆಲ್ತೊಂದುಲ್ಲೆ ದಾದ ಅಂಡೆ ಪ್ರಕಾಶ್ ಅಣ್ಣ. ಒಟ್ಟೆ ಬತ್ತರು. ಅಂದ್ ಗೊತ್ತುಜಿ ಎಂಕ್ ಆರೋಟ್ ಬೈದನೆ ಇಪ್ಪೊಡು ಅಂದ್ ತೂಯ್ಲೆಕೊಂಡು ಅಂಚ ಬನ್ನಿ ಒಯ್ಟೆ ಬೈದೆರ್ ಒಲ್ಪ ಬೈದೆರ್ ಆನಿ ಬೈದೆರ್ ಅಂಚ. ಅತ್ತಿ ಪಣ್ಣ ಕರೆಕ್ಟ್ ಬನ್ನಿ ಯಾಕ್ಲೆಗ್ಲ ತೆಲ್ಕಿ ತಡೆಯರ ಅಂದು. ನಿಜ ಪಂಡರಕ್ಕ ಎಂಕುಲು ಅಂಚನೆ ಆಂಡ್ ದಾದ ವಿಶಾಲಣ್ಣ ದಾದಗೆ. ಹಾ ಪಾರಿ ಪಲ್ನ ಕಾಂಡ್ ಪಂಡತ್ತ. ಹಾ ಅಂಚನ. ಅಂಚ ಇಪ್ಪೊಡು ಆರ್. ಹ್ಮ್. ಅಂದ್ ಬೊಕ್ಕ ಪಂಡೆ ಅಂಚನೆ. ಮಾರ್ನಿಲ ಬೊಡ್ಚಿ ಅಡವುಲ ಬೊಡ್ಚಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೆ ಮಾರ್ನಲ ಬೊಡ್ಚಿ ಅಡವುಲ ಬೊಡ್ಚಿ ಬೊಕ್ಕ ದಾದ ಅಲ್ಪುನ ಬಂಗಾರನ್. ಇಲ್ಲ ಡಿಪ್ಪಡು. ಇಲ್ಲಾಡ ಇಪ್ಪಾಡ ಚಂದ್ರಾವತಿ ಅಕ್ಕವು ಏರ್ಲ ಕೊನ ಎರಡ ಕೊನ ಎರಡ ಕೊನೊಪ್ಪೇರು ನಿಖಿಲ ವನಸ ಆಂಡಕ್ಕೆ ಏನಂదుಲೇ ಪ್ರಕಾಶ್ ಬ್ರದರ್ ಎಂಕಲ ವನಸ ಆಂಡೆ ಪ್ರಕಾಶ್ ಬ್ರದರ್ ಎಂಕಲ್ನ ಎಕಡ ಆತಂಡು. ಆ ನಿಜ ಅಕ್ಕ ಭಾರಿ ಪಂಡಿ ಲೆಕ್ಕ ಅಂದ ಭಾರಿ ಬಂಡಿ ಲೆಕ್ಕ ಆಂಡ ಇರೇಗ್ಲ ವಿಶಾಲ ಅಣ್ಣ ಇರೇಗ್ಲ ಅಂಚನೆ ಅಂಡೆ. Okay okay thank you thank you. ಅಲ್ಲ ಜ್ಯೋತಿ ಅಕ್ಕ ಬತ್ತೀರತ್ತ ಜ್ಯೋತಿ ಅಕ್ಕ ಬತ್ತೀರು. Hello hello. Hello hello ಜ್ಯೋತಿ ಅಕ್ಕ. ಎಂಚ ಎಲ್ಲರು? ಜ್ಯೋತಿ ಅಕ್ಕ ಎಂಚೊಲ್ಲರು ವನಸಣ್ಣ ದಾದ ಸ್ಪೆಷಲ್ ಇನಿ ಏತ ಉಂಡಾರು ಎಂಚ ಉಂಡಾರು ಓಲು ಉಂಡಾರು ಜ್ಯೋತಿ ಅಕ್ಕ. ಎಂಚಿನ ಪಾರಿ ಪಣೊಂದುಲ್ಲರ. ವನಸ್ ಮಲ್ತ್ ಜೆಪ್ಪುಲೆ ಬನಂದುಲ್ಲೆರ್ ವನಸ್ ಆತು ನನ ಜೆಪ್ಪುನು ನನ ಜೆಪ್ಪೊಡಿ ಪ್ರಕಾಶ್ ಅಣ್ಣ. ವನಸ್ ಮಲ್ತ್ ಮಲ್ತ್ ಜೆಪ್ಪರ ಆಪುಜಿ ವನಸ್ ಬೇಗ ಆತನೆ ಅಂಕಲ್ನ. ನನ ಕೂಡ ವನಸ್ ಮಲ್ಪೊಡು ಜೆಪ್ಪೊಡು ಜೆಪ್ಪುನಾಗ ಕೂಡ ವನಸ್ ಮಲ್ತ್ ಜೆಪ್ಪು ನಾನು. ಅಂದ. ಜ್ಯೋತಿ ಅಕ್ಕ ಆಂಡೆ ವನಸ್ ಬಂದರ ವನಸ್ ಆತಂಡು ಎಕಡ ಆತನ ಜ್ಯೋತಿ ಅಕ್ಕ. ಕೆತ್ತಿ ಕಜುಪಿ. ಎಂಕುಲು ವನಸ್ ಬೇಗ ಆಲ್ಪುಂಡು ಬೊಕ್ಕ ಪೂರ ಜನವರ್ನಾಗ ವನಸ್ ಮಲ್ತಂದು ರೆಡ್ಡಿ ಆಪು ಜಾತಿ ಬೊಕ್ಕ ಅಗ್ಲೆಗ್ಲ ಬಲಸೊಡು ಆಪುಂಡು ಅಂಚ ಎಂಕುಲು ವನಸ್ ಆದೇ ಬರ್ಪುನಿ. ವಿಶಾಲನ್ನೆ ಅಂದ್ ಬನಂದುಲ್ಲೆರ್ ಸೌಖ್ಯ ಬನಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ನನ ರೈಸ್ ಉಂಡು ಬನಂದುಲ್ಲೆರ್ ವಿಶಾಲನ್ನೆ ದಾದ ವಿಶಾಲನ್ನ ರೈಸುನು ದಾದ ರೈಸ್ ಉಂಡ ಮಾರ ಹೆಂಗೆ ಗೊತ್ತಾಪುಜಿ ದಾದ ವಿಶಾಲನ್ನ ರೈಸುನು ಆ ಜ್ಯೋತಿ ಅಕ್ಕ ಬತ್ತಿ ಒಕ್ಕನೆ ಇಪ್ಪೊಡು ವನಸ ಆತುಜಿ ಗೋಪಿ ತಿಂಡ ಗೋಬಿ ತಿಂಡ ಗೋಬಿ ತಿಂಡಾರೇರು ತಿಂದೇ ಬುಡಿಯಾರ ಗೋಬಿ. ಏನಿತ್ತು? ಓ. ಗೋಬಿ ಇಡ್ಲ ಕೆಲವರು ಇರ್ತದೆ ಗೋಬಿ ಅನ್ಪಿರತ್ತ. ಹ್ಮ್. ಏನಂತ? ಆರ್ ಗೋಬಿ ತಿಂಡೇರಿಗೆ ಜ್ಯೋತಿ ಅಕ್ಕ. ಏನಂತ ಗೋಬಿ ಮಲ್ದಾರ ಜ್ಯೋತಿ ಅಕ್ಕ? ಚಂದ್ರಾವತಿ ಅಕ್ಕ ಇಪ್ಪಡ ಬನ್ರ ಇಲ್ಲಾಡ ಇಪ್ಪಡ ಬನಂದುಲ್ಲೇರು ದಾದೆ ಸ್ಪೆಷಲ್ ಸ್ಪೆಷಲ್ ದಾಲೇಜಿ ಪ್ರಕಾಶ್ brother egg egg Chandravati ಅಕ್ಕ ಬತ್ತೇರು thank you ಓಯ್. ವನಸ್ ಬೊಡ್ಚಿ ಜೆಪ್ಪುನು ಬನಂದುಲ್ಲೇರು ಅಂದೆ ವನಸ್ ಬೊಡ್ಚೇರು ಎಗ್ ಗೋಬಿ ತಿಂಡರತೆ ಚಂದ್ರಾವತಿ ಅಕ್ಕ ಟಾಟಾ ಬನಂದುಲ್ಲೇರು okay okay okay. ವನಸ್ ಬೊಡ್ಚಿಗೆ ಜೆಪ್ಪುನಿಗೆ ಜೋಕ್ಲೆಗ್ ವನಸ್ ಬೊಡ್ಚಿಗೆ ಆ ಜೋಕ್ಲೆ ವನಸ್ ಬೊಡ್ಚಿ ಇರೇಗ್ಲ ವನಸ್ ಬೊಡ್ಚಿ ಅಂಚನೆ ಜ್ಯೋತಿ ಅಕ್ಕ ಬತ್ತೇರ ಅತ್ತೆ ಅಂಚ ನನ ರೈಸ್ ಉಂಡು ಬನಂದುಲ್ಲೇರು ವಿಶಾಲನ್ನೆ ಆರಾಲೆ ವನಸ್ ಬೊಡ್ಚಿಗೆ ಜೆಪ್ಪುನು ಬನಂದುಲ್ಲೇರು. ಕರೆಕ್ಟೇ. ಈರು ರೈಸ್ ಉಂಡು ಬನಂದುಲ್ಲಾರು ಎಂಚಿನ ಮಾರೆ ಸೆಕ್ ಜ್ಯೋತಿ ಅಕ್ಕ ಬತ್ತೇರತ್ತೆ ಅಂಚ ರೈಸ್ ಉಂಡು ಒಂದು ಪನೊಂದು ಇತ್ತೇರು ವಿಶಾಲನ್ನೆ. ಏನಂತ ಗೋಬಿ ಮಲ್ದಿನಿ ಜ್ಯೋತಿ ಅಕ್ಕ? ಅರೆಗೆ ಏನುಂಡು ಗೊತ್ತು. ಆರ್ ಚಿಕನ್ ಗೋಬಿ ಮಲ್ತನ್ಗೆ. ಓ ಗೋಬಿ ಮಲ್ದಿನಿಗೇನೆ ಗೋಬಿ ಇಡ್ಲಿತ್ತ ಕೆಲವು. ಅವೇ ಚಿಕನ್ ಗೋಬಿ. ಸೋಯಾಬೀನ್ ಗೋಬಿಯಾ, ಕ್ಯಾಬೇಜ್ದ ಗೋಬಿಯಾ, ಅದು ಬಾರದ ಪರ್ಣದ ಕಾಯ್ದ ಗೋಬಿಯಾ. ಹೌದಾ, ನೀ ಅಂಚ ಕೆನಂದುಲ್ಲೇರು ಪಂಡ ಈರು ಸುಮಾರು ದಿನ ಅಂಡಿಗೆ ಬರಂದೆ ಅಂಚ ಈರು ಬತ್ತರ ಅಂಚ ನನ್ನ ರೈಸ್ ಉಂಡು ಬನ್ನಿ ವಿಶಾಲನೆ. ಮಸ್ತ್ ಪೊರ್ತು ಪಾತೆರೊಂದು ಗಮ್ಮತ್ ಪೊರ್ತು ಇಪ್ಪರತ ಅಂದ ಅಂಚ ಎನ್ನಿರಾರು. ಅಂಚನ. ಅರೆ ಯಾನ್ ಪಣ್ಣಿಕೆ ಅಂದ. ರಕ್ಷಿತಾಕ ಪೋಯರ ಅಂದು. ಅರ ಟಿವಿದಿಲ್ಲ ನೂರಿಯರ ಅಂದು. ನರ್ ಬಿಗ್ ಬಾಸ್ ಪೋಯರ ಅಂದು. ಎಮ್ಮಕ್ಕಲ ಪೋದಾಂಡ. ಏಮಕ ಕಡೆ ಬತ್ತೇರು ಇತಾರ ಇಲ್ಲ ಡೆತ್ತದ ಇಪ್ಪೊಡು. ಅಂಚತ್ತಿ. ನಾಲ್ಕು ಜನ ಉಲ್ಲೇರಪ್ಪ ಫ್ಲವರ್ದಾಗೆ. ಹಾ, ಸೂಪರ್. ಬಾರದ ಕಾಯ್ದಲ್ಲ ಮಲ್ಪೆರದ ಗೋಬಿ ಸೂಪರ್ ಅಪ್ನ. ಏನ. ಓ ಫ್ಲವರ್ ದಾಯೆ, ಓ ಫ್ಲವರ್ ಮಲ್ಲಿಗೆದನ ಸೇವಂತಿಗೆದನ ಓ ಫ್ಲವರ್ ಜ್ಯೋತಿಯಕ್ಕ, ಓ ಫ್ಲವರ್ ಮಲ್ಲಿಗೆನ ಸೇವಂತಿಗೆನ ಗುಲಾಬಿಯ? Cabbage. Cabbage flower, cabbage flower ಅನ್ಪೇರ. ಈರ್ನ ಮಂಡೆಡಿತ್ ನೆಂಪುರುಂಡತ್ತ ಅಲ್ಲೋಲ. ದಾಸವಾಳದಾಗೆ, ದಾಸವಾಳದ ಗೋಬಿ. ಆ ಇತ್ತೆ ಗೊತ್ತಾಂಡು. ಅಯ್ಯೋ, ಐತಲ ಮಲ್ಪೇರಿ, ರೆಡಿ ಮಲ್ಪೇರಿ ನಾನು. ಐತನಿಗೆ ಜ್ಯೋತಿ ಅಕ್ಕ ದಾಸವಾಳದಕ್ಕ. ಅಂಚೆ ಅತ್ತಿ. ಎಂಕಲ್ನ ಊರು ಕಾರ್ಲ, ಕಾರ್ಲ ಪ್ರಕಾಶ್ ಬ್ರದರ್, ಎಂಕಲ್ನ ಊರು ಕಾರ್ಲ ಅವೇ. ಕಾರ್ಕಳ, ಕಾರ್ಕಳ, ಕಾರ್ಕಳ. ಆ ಜ್ಯೋತಿ ಅಕ್ಕತುಲೆ ದಾದ ಪಂಡ ಆಟೋಡು ಮಲ್ಲ ವೇಷ ಬತ್ತಿ ಬೊಕ್ಕ ರೈಸ್ ಉಂಡತ್ತೆ ಅಂಚ ಜ್ಯೋತಿ ಅಕ್ಕ ಮಲ್ಲ ವೇಷೋಡು ಬತ್ತೇರು ಅಂದು. ಗೋಂಕುದ ಗೋಬಿ ಎಡ್ಡೆ ಆಪುಂಡು ಬನೊಂದುಲ್ಲೇರು, ಎಡ್ಡೆ ಆಪುಜೆ ಬನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅವು ಎಡ್ಡೆ ಆಪುಂಡು ಚಂದ್ರಾವತಿ ಕಾಯ್ದ ಅಕ್ಕ. ಮಲ್ಪುಡವು ಕಾಯ್ದ. ಅವು ಸೂಪರ್ ಆಪುಂಡು ಗೋಬಿ. ಪರ್ದದ ಮಲ್ತಡೆ ಅಂದ್ ಕಾಯ್ದಲ ಆಯ್ಕವು. ನಂದು ಅವು ಬೇಯ್ಪಾವಡು, ಬೇಯ್ಪಾಂಡ ಬಾರಿ ಸೂಪರ್ ಆಪುಂಡು. ಎನ್ನೆಡೆ ವೀಪ್ ಜಯ. ಜ್ಯೋತಿ ಅಕ್ಕ ಬನೊಂದುಲ್ಲೇರು ಯಾನ್ ಇತ್ತೆ ಮಲ್ಲ ವೇಷನೆ ಮೇಷನೆ ಪಂತೇರಿ ದಾದನ ಗೊತ್ತುಜ್ಜಿ ಮಲ್ಲ ವೇಷನೆ ಎಂಚಿನ ಜ್ಯೋತಿ ಅಕ್ಕ ವಿಶಾಲನೆ ಬನ್ನಿ ಅತ್ತೆ ಅಂಚೆ ಎಂಕ್ ದಾಲ ಗೊತ್ತುಜ್ಜಿ. ಗೋಂಕುದ ಗಂಗಸರ ಎಡ್ಡೆ ಆಪುಂಡು ಪನೊಂದುಲ್ಲೇರು ಅಂದ ಅಂದ ವಿಶಾಲನ್ನೇ ಅಲ್ಲ ಅವೇ ಪನ್ನಿ ಯಾನಾರು ಪಂಡೇರತ್ತೆ ಐಕೆ ಪನ್ನಿ ಅಲ್ಲ. ಗುಲಾಬಿದ ಆದಿಪ್ಪು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಗುಲಾಬಿದ ಅತ್ತಿಗೆ ದಾಸವಾಳದಾಗೆ ಗುಲಾಬಿದ ಐಟ್ ಮುಳ್ಳುಂಡತೆ, ದಾಸವಾಳಡು ಮುಳ್ಳು ಇಜ್ಜಾತೆ, ಮುಳ್ಳು ಬೊಕ್ಕ ಗೋಬಿಡು ಮುಳ್ಳು ತಿಕ್ಕುಂಡು ಅಂಚ. ಜ್ಯೋತಿ ಅಕ್ಕ ಓಕೆ ಬಾಯ್ ಮಾತೆರೆಗ್ಲ ಪನೊಂದುಲ್ಲೇರು. ಅರೆ ಅರ್ಪಿದಾಡೀರ್ ಆರ್ನ ವೇಷ ಆಂಡ್ ಆರ್ಪಿದಾಡ್ದಾಂಡ್. ಓಕೆ ಬಾಯ್ ಮಾತೆರೆಗ್ಲ ಪನೊಂದುಲ್ಲೇರು. ಓಕೆ ಓಕೆ ಜ್ಯೋತಿ ಅಕ್ಕ, ಈತ್ ಪೊರ್ತು ಲೈವ್ ಬತ್ನಾಗ ಮಸ್ತ್ thanks ರೇ. Good night, sweet dreams, take care, bye bye, sweet dreams, bye and ಮುಗ್ಗಿಂಡು ಒಂಜೇ ಪಾತೆರಡು ಮುಗಿತು ಉಡಿಯೆ. ಎಂಚಿನ. ಸ್ವಲ್ಪ ಸುಧಾರ್ತು ಬಿಡೋಣ ಅಂಚ ಜಾಸ್ತಿ ರಾಮಾಯಣದಾಯಕ್. ಅತ್ತಿ ಐನೇ ಈರ್ನ ಇತ್ತೆ ಬಜ್ಜಿಲ್ದಲ್ಲ ಕಡ್ಲೆಲ್ಲ ಪೋರ್ಸ್ ಮನಸ್ಸು ಮಲ್ದಾರ ಇಜ್ಜತ ನಾನು ಆಡತ್ತ. ಪ್ರಕಾಶ್ brother good night ಪನ್ನೊಂದುಲ್ಲೆರ್. Okay okay Prakash brother, ಇರೆಗ್ಲ bye, good night, sweet dreams, take care, bye. ಈತ್ ಪೊರ್ತು ಲೈವ್ ಬತ್ನಾಗ ಮಸ್ತ್ thanks ಇರೆಗವೆ. ದಯ. ಧನ್ಯವಾದ, ಧನ್ಯವಾದಗಳು. ಈರೊಂದು ಮೆಲ್ಲ ಪಾತಿರ್ಲೆ ಮಾರ, ಆತ ಸ್ಪೀಡ್ ದಾಯ ಪಾತಿರ್ನು. ಜ್ಯೋತಿ ಅಕ್ಕ ಪನಂದ ಎನ್ನ ಡಿಪಿದ ಫ್ಲವರ್ಸ್ ಕಂಡು ಬೇರಿಯೇ. ಯಾನೆ ಯಾನೆ. ಏರಿಯೇ. ಹಾರೆ. ಓ ಇರ್ನ ಡಿಪಿದ ಫ್ಲವರ್ಸ್ ಕಂಡೀರ, ಅವು ಗೋಬಿ ಮಲ್ಪರ ಇಪ್ಪೊಡಿ ಫ್ಲವರ್ದ ಜ್ಯೋತಿ ಅಕ್ಕ. Thank ಅವು ಈರ್ ಫ್ಲವರ್ದ ಗೋಬಿ ಮಲ್ದಾರತೆ ಅಂಚನೆ ಈರ್ನ ಡಿಪಿ ಉಂಡತೆ ಫ್ಲವರ್ದ, ಅವು ಗೋಬಿ ಮಲ್ಪರ ಇಪ್ಪೊಡು ದಾನೆ. ಜ್ಯೋತಿ ಅಕ್ಕ ಬೇಜಾರಾಂಡಕ ಏನಂದುಲ್ಲೇರು ವಿಶಾಲನ್ನೆ ತೂಲೆ ಜ್ಯೋತಿ ಅಕ್ಕ ಇರ್ ಗುಡ್ ನೈಟ್ ಪಂಡರತ್ತೆ ಐಕ್ ವಿಶಾಲನಕ್ಕೆ ಏನಂದುಲ್ಲೇರು ಇರೆ ಬೇಜಾರಾಂಡಕ ಏನಂದುಲ್ಲೇರು. ಬೇಜಾರಿತ್ತನ ಬೇಜಾರಾಂಡ ಪನ್ಲೆ, ಬೇಜಾರಿಜ್ಜಿನ ಬೇಜಾರಿಜ್ಜಿ ಪನ್ಲೆ. ಬೇಜಾರ್ ದಾಯಗಿ ಓ ಬೇಜಾರ್ ದಾಯಗಿ ಪನೊಂದುಲ್ಲೇರು ಅಂಚ ಪಂಡರೆ ಬೇಜಾರ್ ಇಜ್ಜಿಂದಾಂಡ್. ಕೊಡೆ ಆರ್ನ ಪೂ ಕಂಡದ ಲೈವ್ ಮಾಡ್ದ ಡಿಪಿ ಇದು ಮಲ್ದತ. ಚಂದ್ರಾವತಿ ಅಕ್ಕ ಚೋಕುಂಡು ಪನೊಂದುಲ್ಲೇರು. ಓ ಚೋಕುಂಡೆ ಚಂದ್ರಾವತಿ ಅಕ್ಕ ಚೋಕುಂಡು ಗೇನಿ. ಚೊಕ್ ಚೊಕ್. ಓಕೆ ಅಕ್ಕ ಪನೊಂದುಲ್ಲೇರು ವಿಶಾಲನ್ನೆ. ಜಬ ಜ್ಯೋತಿ ಅಕ್ಕ ಬೇಜಾರು ದಾಲ ಹೆಜ್ಜಿಗೆ. ಬೇಜಾರ್ದ ಕಾಮಿಡಿ ಬರ್ತೀನಿ ಅಂತ. ಚಂದ್ರತೆ ಅಕ್ಕ ಜ್ಯೋತಿ ಚೋಕುಂಡು ಬಂಡೇರು. ಓ ಅಂಚನೆ. ಜ್ಯೋತಿ ಅಕ್ಕ ಬನ್ನಿ, ಜ್ಯೋತಿ ಚೋಕುಂಡು ಒಂದು ಚಂದ್ರತೆ ಅಕ್ಕ ಬನ್ನಿ. ಬೇಗ ಜೆಪ್ಪು ಜೋಕ್ಲೆಗೆಲ್ಲೆ ಸ್ಕೂಲು ಉಂಡು ಅತ್ತೆ ಅಂಚ ಬೇಗ ಜೆಪ್ಪುನು ಬರಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಜ್ಯೋತಿ ಅಕ್ಕ ಜೆಪ್ಪುಲೆ, bye, good night, sweet dreams, take care. ಈತ್ ಪೊರ್ತು ಲೈವ್ ಬತ್ತ್ನ ಮಸ್ತ್ ಮಸ್ತ್ thanks ಇರೆಗ್. Okay okay, bye bye, good night ಜೆಪ್ಪುಲೆ. ಇದು ಮೆಲ್ಲ ಬಾತಿರ್ಲಿ, ಅಕ್ಲೆಗ್ಲಲ್ಲ ಅರ್ಥ ಆವಡು. ನೀನು ಆತು ಫಾಸ್ಟ್ ಬಾತಿರ್ ಉನ್ನತ ಅಕ್ಲೆಲ್ಲ ಅಂದಾಜೋಡು ಇಂಚಿನ ಬಂಡಾರ ಬಂಡುದು. ಶಾಲೆ ಮಿನಿ ಜೋಕ್ಲೆ ಪಾಠ ಅನ್ಪರ ಪೋಯರ್ನ ಮಾರ್ರೆ, ಅಕ್ಲೆ ಏನಂದ ಅರ್ಥ ಅಂದು. ಅವು ಎಂಡ್ ಪಾಯಿಂಟ್ ಅತ್ತ ಅವು ಅರ್ಥ ಆವಡೊಂದು ಇಜ್ಜಿ. ಗುಡ್ ನೈಟ್ ಒಂದೊಂಜಿ ಅರ್ಥ ಆಂಡೆ ಅವು. ಇರೆಗ್ ಉಸುಲು ಕಟ್ಟು ಮೆಲ್ಲ ಪೇನೊಂದುಲ್ಲೆರ್. ಅಂದದ್ದು ಆತು ದಮ್ಮು ಕಟ್ಟು ತಾಯಿ ಓದುನ ಅಕ್ಲೆಗ್ಲ ಅರ್ಥ ಆವಡು ಇರು ಪಾತಿ. ಈನ ಓದುನು. ಅಂಚೆತ್ ಪನ್ನಿ ಅರ್ಥ ಆವಡು ಈನ ಪಾತಿರಿ ಅರಂದು. ಇರು ದಮ್ಮು ಕಟ್ಟುದು ಪಾತಿರಿ ಅರ್ಥ ಅಕ್ಲೆಗ್ ಎಂಚಿನ ಅಂದ್ ಅರ್ಥ. ಅವು ದಂಬು ಕಟ್ಟುನತ್ತೆ ಉಸುಲು ಕಟ್ಟುನ್ಗೆ ಜ್ಯೋತಿ ಅಕ್ಕ ಬಂಡೇರು. ಎಂಕ್ ಪನ್ಪದ ಈ ಫಾಸ್ಟ್ ಪಾತೆರ ಬಲ್ಲೆ, ನಿಧಾನ ಪಾತೆರ. ಅವು ವೀಡಿಯೋಡ್ ಯಾನ್ ಲೈವ್ ಅತ್ತ, ಲೈವ್ ಪಾತೆರ್ನ ಗೊತ್ತಾಪುಂಡು. ಅಯ್ಯೋ, ಲೈವ್ ಪಾತೆರ್ನ ಅಕ್ಲೆಗ್ ಅರ್ಥ ಆವಡೆ ಇರ್ ಈನ ಪಂಡರ ಅಂದದು. ಅಂಚನ. ಹಾ. ಅರ್ಥ ಆಪುಂಡು ಅಂಚನೆ ಪಾತೆರೊಡು ಅನ್ನ ಬನೊಂದುಲ್ಲೆರ್ ವಿಶಾಲ ಅಣ್ಣೆ. ತುಲ ನಿಕ್ ದಾದ ಗೊತ್ತುಂಡು ಆತಿತ್ತುಂಡೆ ಅವು. ಏಪ. ಉಸುಲು ಆತಿತ್ತುಂಡೆ ಅವು, ಉಸುಲು ಕಟ್ಟುಂಡಲ ಮಲ್ಲೆಜ್ಜಿ ವಿಶಾಲ ಅಣ್ಣವೇ. ಉಸುಲು ಕಟ್ಟುಂಡಲ ಮಲ್ಲೆಜ್ಜಿ ಅರ್ಥ ಅಣ್ಣ. ಕಡ್ಲೆದಲ್ಲ ಬಜಿಲ್ದಲ್ಲ ಒಣಸ್ನಾನ ಹೊಡತ್ತು ಐಕ್ತ. ಜ್ಯೋತಿ ಅಕ್ಕ ಪೋಯೆರಂದು ಎಂಕ್ ಉಸುಲು ಕಟ್ಟಾದಾರು ಪೋಯೆರಂದು ಜ್ಯೋತಿ ಅಕ್ಕ. ಮಕ್ಕಿರಂಚ ನನ್ನ ದಮ್ಮುಡು ಬತ್ತೀರಿ ಅದನ್ನ. ರಡ್ಡ್ ಜನ ಉಲ್ಲೆರ್. ದೇವೆರ್ ತೋಜುವೆರ್. ಮಿಲ್ದುಜ್ಜು ಕಾರ್. ನಿಕುಲು ಲಡಾಯಿ ಮಲ್ಪುನು ಬೊಡ್ಚಿ ಪಂದ್. ಓಕೆ ಓಕೆ, ಲಡಾಯಿ ಇಜ್ಜಿ ಎಂಕಲ್ನ ಪೆಟ್ಟೆ. ಜ್ಯೋತಿ ಅಕ್ಕ ಲಡಾಯಿ ಪೂರ ದಾಲ ಇಜ್ಜಿ, ಪೆಟ್ಟೆ ಪಾಡೋಣ ಎಂಕುಲು. ಇಜ್ಜಿ ಜ್ಯೋತಿ ಅಕ್ಕ, ಪಾತೆರ್ನ ನಂಚಿನ ಎಂಕುಲು. ಲಡಾಯಿ ಇಜ್ಜಾವೆ ಜ್ಯೋತಿ ಅಕ್ಕ. ಅವು ಪಾತೆರುನ ನಂಚನೆ ಅವು ಲಡದೆ ಅಕ್ಕ ಕೇಂದತ್ತ. ಅಂದ ಅಂದೆ ವಿಶಾಲ ಅಣ್ಣ ಅವು ಅಂದ್ ಕರೆಕ್ಟ್ ಪಂಡರ್. ದಾಯೆ ಪಂಡ ಲೈವ್ಡ್ ಸುಮಾರು ಜನ ಬನ್ನಾಗ ಮಾತೆರೆಗ್ಲ ಉತ್ತರ ಕೊರೊಡತೆ ಅಂದ ಅಂದ್ ಕರೆಕ್ಟ್ ಅವು. ಮಾತೆರೆಗ್ಲ ಉತ್ತರ ಕೊರೊಡಾಪುಂಡು. ಇತ್ತೆ ಕಮ್ಮಿ ಜನ ಇಪ್ಪುನಾಂಡ ಕಡಿಮೆ ಅತ್ತೆ, ಸುಮಾರು ಜನ ಇಪ್ಪುನಾಂಡ ರಪ್ಪ ಮುಗಿತು ಬುಡಾಪುಂಡು ಅಂಚ. ಐಕೆ ಯಾನ್ ಅಂತೆ ಅಂಚ ಪಾತೆರ್ನಿ ಪೂರ ನಂಜೆ ಆಪುಂಡಿಯೇ. ಈರೆ ನಂಜಿ. ಜ್ಯೋತಿ ಅಕ್ಕ ಕುಡ ಬಂದಿರಿ bye good night. ನಾನು ಪನ್ಪುಜಾನೆ ಯಾನ್ ಎಕಡೆ ಪಂಡುದು ಆತುಂಡಿರಿ. Bye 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 bye, good night, sweet dreams, take care, bye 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 ಚೆಪ್ಪಲೆ. చెప్పండి. ಗೋಬಿ ಮುಗ್ಗಿಂಡತ್ತೆ ಪೂರ ಒರಿದು ಜತೆ. ಈನಿಗ್ ಪೋಪುನರ. ಆ ಫ್ಲವರ್ದ ಗೋಬಿ ಎಲ್ಲ ಬಾಡುಂಡು ಇನ್ನೆ ತಿಂಡದು ಖಾಲಿ ಮಲ್ಪಲೆ ಜ್ಯೋತಿ ಅಕ್ಕವೇ. ಬೊಕ್ಕ ಜೆಪ್ಪಲೆ ಫ್ಲವರ್ದ ಗೋಬಿ ದಿವಾರ ಆಪುಜಿ ಎಲ್ಲೆಗ್ ಬಾಡುಂಡವು. ಅಯ್ಯೋ ದೇವ. ಆ ಬಾಡ್ರ ಬಲ್ಲಿಂದ ನೀರು ಬಾಡ್ದಿಲ್ಲೆ ಬಾಡುಜ್ಜಿ. ಆ ವಿಶಾಲ ನೆನಪಿದ್ದಾರೆ. Okay good night ಜ್ಯೋತಿ ಅಕ್ಕ. ಅರೆ ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಬನ್ಯ. ಓಕೆ ಓಕೆ ಜ್ಯೋತಿ ಅಕ್ಕ ಪೋಯರೆ. ಆ ಫ್ಲವರ್ದ ಗೋಬಿ ಇನಿ ತಿಂದು ಖಾಲಿ ಮಲ್ಪಲೆ ಇಜಿಂಡ ಎಲ್ಲೆಗ್ ಬಾಡುಂಡು. ಎಲ್ಲೆಗ್ ದಿವೊಡುಂದು ಎತ್ತುಂಡ ನೀರುಡು ಪಾಡ್ದಿಲ್ಲೆ. ಫ್ರಿಜ್ ಇಡ್ಲ. ಫ್ರಿಜ್ ದಿಂಡ ಅವು ಬೊಕ್ಕಲ ಜಾಸ್ತಿ ಇಂದ ಆಪುಂಡು. ಅವು ನೀರು ಪಾಡ್ದಿಂಡ ಮಾತ್ರ ಒರಿನು ಚಿನ್ನ ಖಾಲಿ ಮಲ್ಪೊಡು. ಬಾರಿ ತೂಮಿಲ್ ತುಚ್ಚಯ್ಯ ವರ್ಷ ಬರ್ತದೆ. Okay good night ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ವಿಶಾಲ ಅಣ್ಣೆ. ಚಂದ್ರಾವತಿ ಅಕ್ಕ ಜೆತ್ತೆರಂದ ನಾನು ಚಂದ್ರಾವತಿ ಅಕ್ಕ ಇಜ್ಜೇರಿ ಯಾರು ಪೋದಾನ್ ಜೆತ್ತೆರಂದ ಆರು ಗುಡ್ ನೈಟ್ ಪನ್ನಿ ಅಜ್ಜಿ. ಚಂದ್ರಾವತಿ ಅಕ್ಕ ಇಜ್ಜೇರಿತ್ತೆ ಆರು ಪನಂದೆ ಪೋಯೇರು. ನನ್ನ ಎಂಡ್ ಮಲ್ಪನೆ ಅಲ್ಲ ಲೈವ್ ಟೈಮ್ ಒಂದು ಬತ್ತುಂಡು. ಓಕೆ ನಾ ಲೈವ್ ಎಂಡ್ ಮಲ್ಪುನು ಲೈವ್ ಬತ್ನ ಮಾತ್ರೆಗ್ಲ thanks. ಕೆಲವು ಪೊರ್ತು ಲೈವ್ ಬತ್ತು ಸಪೋರ್ಟ್ ಮಲ್ತನಾಗ್ಲೆ ಮಸ್ತ್ thanks. ಬಾಯ್ ಮಾತ್ರೆಲ್ಲ, good night, sweet dreams, take care, bye bye. Okay okay, good night, good night ವಿಶಾಲಣ್ಣ, good night, ಬಾಯ್ ಬಾಯ್ ರೆಗ್ಲ ಬಾಯ್ ಮಾತ್ರೆಗ್ ಲೈವ್ ಬತ್ನಾಗ್ಲೆ bye, good night, sweet dreams, take care, bye bye. Live end ಮಲ್ಪನೆ.